ನಮಸ್ಕಾರ ಜನಧ್ವನಿ ಕಾರ್ಯಕ್ರಮದ ಇನಿತ ಈ ಸಂಚಿಕೆಗಳನ್ನು ಮಾತಿರಲು ನಾವು ಕೆಡೆದುಕೊರೊಂದಲೆ ಒಂದು ಶಬ್ದ ಕನ್ನಡೋಡುಂಡು ಆತ್ಮರಕ್ಷಣಾ ಕಲೆ ಅಂದು ಆ ಶಬ್ದದ ಪ್ರಯೋಗ ಏತು ಸರಿ ಪನ್ನೊಂಚಿತ್ತಿನ ಪ್ರಶ್ನೆ ದೇಪಂಡ ಆತ್ಮನ ರಕ್ಷಣೆ ಮಲ್ಪರ ಸಾಧ್ಯ ಉಂಡ ಪನ್ನೊಂಚಿತ್ತಿನ ಪ್ರಶ್ನೆ ಕೆಲವರುಂಡು ಅಂತೂ ನಮ್ಮ ಜೀವನ ರಕ್ಷಣೆ ಮಲ್ಪಂಚಿತ್ತಿನ ಕಲೆಗಳು ನವಿನ ನಮ್ಮ ಸಮರ ಕಲೆ ಅಂದ್ರೆ ಪನ್ಪ ಇನ್ನು ವಿಶ್ವ ಮಟ್ಟೋಡು ತೋಣುಂದಾಂಡ ಕುಂಕು ಉಪ್ಪರಾಯವು ಅತಂದಾಂಡ ಕರಾಟೆ ಉಪ್ಪರಾಯವು ಜೂಡೋ ಉಪ್ಪರ ಚಿತ್ರ ಬೆತೆ ಬೆತೆ ಸಮರ ಕಲೆಗಳು ಉಂಡು ವಿಶೇಷವಾದ ಕೈಟ್ ದಾಲ ಕೈದು ಉಪ್ಪಂದಿನಂಚಿತ್ತಿನ ಒಂಜಿ ಕಲೆ ಕೈದದ ಈಡು ಪಾಡಿಜ್ಜಂದ ಖಾಲಿ ಕೈಟೆ ನಂಗೆ ಬರ್ಪಿನಂಚಿತ್ತಿನ ತೊಂದರೆಯನ್ನು ಎಂಚ ದೂರ ಮಲ್ಪೊಲಿ ಪನ್ಪಿನಕ್ಕೆ ಈ ಒಂದು ಸಮರ ಕಲೆಯನ್ನು ನಮ್ಮ ಕಲ್ಪನ ಅಗತ್ಯ ಉಂಡು ಪನ್ನೋ ತೆರಿದಿನ ಕುಲು ಬಂದಿನಂಚಿತ್ತಿನ ಪಾತ್ರ ಇನ್ನು ನಮ್ಮ ಪಾತ್ರನಾಗ ಹೆಗಡೆ ಪಂಡೆ ಕುಂಫು ಉಪ್ಪರೆವು ಅಥವಾ ನನ್ನ ಕರಾಟೆ ಉಪ್ಪರೆವು ಅಂಡ್ ಐದುಲ ಒಂಜಿ ಬಿಗಿತ್ತ ಒಂಜಿ ಕಲೆ ನಮ್ಮ ತುಳುನಾಡಿತ್ತಿನ ಇಟ್ಲ ವಿಶೇಷವಾದ ಐದೇ ಆ ಕರಾಟೆಲ್ ಪುರ ಶುರುವಾತಿನ ಬನ್ನಂಚಿತ್ತಿನ ಒಂಜಿ ವಿಚಾರಲ ಉಂಡು ಆ ಕಲೆ ಸಮರ ಕಲೆ ಬೇತೆ ಉಲತ್ತು ಕಳರಿ ಇನ್ನು ನಮ್ಮ ಕಳರಿ ಬನ್ನಗ ಅವು ಕೇರಳದ ಬೈದಿನಿಂದ ಹೆಚ್ಚಿನ ಹುಲಿ ಎನ್ನುದು ಪರೆಯವು ಅಂಡ ಇನ್ನು ಕೇರಳೋಡು ಹೆಚ್ಚಾದ ಉಣ್ಣುಂದಾಂಡಲ ಐತ ಮೂಲ ನಾಡೊಂದು ಪೋಣುಂದಾಂಡ ಐತ ಮುದಲ್ ನಾಡೊಂದು ಪೋಣುಂದಾಂಡ ನಮ್ಮ ತುಳುನಾಡಿಡೆ ಆ ಕಳರಿ ಪನ್ನಂಚಿತ್ತಿನ ವಿದ್ಯೆ ಇತ್ತಿನ ಪನ್ಪಿನ ನಮ್ಮ ಅರ್ಥ ಮಲ್ಪೊಡಾಯಿನ ಅತಂದಾಂಡ ಐತ ಬಗ್ಗೆ ಒಂದು ಜಾತ ಅಧ್ಯಯನ ಮಲ್ಪೊಡಾಯಿನ ಚಿತ್ತಿನ ಸಂಗತಿ ಬಂದರೆ ಇನ್ನು ಆ ವಿಚಾರದ ಬಗ್ಗೆ ಪಾತಿರುವ ಐತ ಒಟ್ಟಿಗೂ ಇನ್ನು ಭಾಷೆದ ನೊಟ್ಟಿಗೂ ಒಂದು ಜಾತ ವಿಚಾರಲ್ಲ ಅತಂದಾಂಡ ವಿವಾದಲ ಒಂದುಂಡು ಐಟ್ಲ ವಿಶೇಷವಾದ ದ್ರಾವಿಡ ಭಾಷೆಲು ಪನ್ನಾಗ ಹೆಚ್ಚಿನ ಕುಲನ್ನು ನಾವು ಐನು ಭಾಷೆಲು ದ್ರಾವಿಡ ಪಂಚದ್ರಾವಿಡ ಭಾಷೆ ಅಂಡ ಐನೇನ ಪನ್ಮೆತ್ತ ಬಗೆಟ್ಲ ಕುಡಲಾತ ಒಂಜಿ ವಿಚಾರಲುಂಡು ಇಂದದ ಬಗೆಟ್ ಪಾತ್ರ ಕತೆ ಮಲ್ಪ ಏಪದಲ್ಲೇ ಬೋಡ್ಪಿನಾಥ ಸಂಗತಿಲೇನು ನಿಕಲಿಗೆ ತೆರೆಪೊಂದು ಉಪನಂಚಿತ್ತಿನ ಆಧ್ಯಾತ್ಮಿಕ ಚಿಂತಕರನಂಚಿತ್ತಿನ ಅರವಿಂದ ಬೆಳ್ಚಾಟ್ರುಲ್ಲರ್ ಅರೆ ನಿಕಲ ಮಾತೆರ ಪರವಾದ ಮೊಕ್ಕೆಡೆದುಕೊಂಡು ಸುರುಗಾದ ನಮ್ಮ ತುಳುನಾಡದ ಪೆರ್ಮೆ ಕಲರಿದ ಬಗೆಟ್ ನಮ್ಮ ಪಾತ್ರ ಈ ಕಲರಿದ ಬಗ್ಗೆ ಪಿರೌದ ಸಂಚಿಕೆಡು ಕೆಲವೊಬ್ಬರ ಪಾತೆರ್ದೆ ಅಂಕುಲು ಖಂಡಿತ ಇನಿ ಅಂಕುಲು ಇಂದಿತ್ತೆ ಶುರು ಒಲ್ತಾಂಡು ಇನಿತ್ತೆ ಎಂಕುಲ ಮೂಲೊಂಜಿ ವಾಗ್ವಾದನ ಅಥವಾ ಎಂಕುಲು ಯಾನು ಮಲ್ಲ ಎನ್ನ ಭಾಷೆ ಅಂದ್ ಮುಕುಲು ಪನ್ಪೇರತೆ ಸೊ ಈ ಭಾಷೆ ಎಂಚ ಪುಟ್ಟುಂಡು ಇನ್ನೆತ ಉಗಮ ಎಂಚಿನ ಈ ಪಂಚ ದ್ರಾವಿಡ ಪಂಡ ದಾದ ಸೊ ಇನ್ನೇನು ಏರ್ಲ ತೆರಿಯಂದೆ ಖಾಲಿ ಒಂಜಿ ಭಾಷೆ ಬತ್ತೊಂದು ಗಲಾಟೆ ಮಲ್ತುಂಡ ಎಂಕುಲು ಪೆಟ್ಟು ಮಲ್ತು ಸೈ ಉಂಟು ಅಂದೆ ಖಂಡಿತ ಪಂಡ ಇಂದು ಪೂರ ಆ ತತ್ವನು ಪನೊಂದುಂಡು ಮುಲು ಎಂಚಿನ ಉಗಮ ಅಂಡು ಭಾಷೆ ಉಪ್ಪನಿ ಸತ್ಯ ಒಂದು ಐನು ಪಂಚ ದ್ರಾವಿಡ ಭಾಷೆ ಅತ್ತಂದೆ ಬೇತೆ ಸುಮಾರು ಎಗ್ಗೆಗಳು ಭಾಷೆಗಳು ಪೂರ ಉಂಡು ಸೊ ಐಟ್ ಮೂಲವಾಯನ ಈ ಐನು ಪಂಚ ದ್ರಾವಿಡ ಭಾಷೆ ಈ ಭಾಷೆ ಉಪ್ಪುನಿ ಸತ್ಯನ ಭಾಷೆನ ಪಾತೆರ್ನು ಸತ್ಯನ ಸತ್ಯ ಅಂದಂದಿತ್ತುಂಡ ಅವೇನು ಪಾತೆರು ನಕುಲು ಪೂರ ನರಮನ್ ನಕುಲೆ ಅಂದೆ ಖಂಡಿತ ಪಂಚಭೂತಾತ್ಮಿಕವಾಯನಂಚಿನ ಶರೀರನೇ ಪ್ರತಿ ಒರಿಯಡ ಆರ್ಟ್ ಲಂಗ್ಸ್ ಕಿಡ್ನಿ ಅಂಚ ಮಾತಾಡ ಅವೇ ಉಪ್ಪುನಿ ಅಂಚದ ಅಲ್ಪದಾಲ ವ್ಯತ್ಯಾಸ ಇಜ್ಜಿ ಅಪ್ಪನ ಪಕ್ಕ ಓಲು ವ್ಯತ್ಯಾಸ ಅಂಡು ಪಂಡ ಭಾಷೆ ಎಂಚ ಬದಲಾಂಡವು ಮೂಲ ಆರ್ಯರು ದ್ರಾವಿಡರು ಪನ್ನಗ ಆರ್ಯರು ಪನ್ನಗ ತೆರಿದಿನ ಎಂದು ಜ್ಞಾನಿ ಅನಾರ್ಯನಾಗಬೇಡ ಅಂತ ಪನ್ಪೆ ಕೃಷ್ಣ ಅರ್ಜುನಾಗ ಅನಾರ್ಯ ಪನ್ನಗ ಈ ಬುದ್ಧಿ ಜನ ಲೆಕ್ಕ ಮಲ್ಪೊಡ್ಚಿಂದು ಸೊ ಅಂಚನೆ ಅಪಗ ಮೂಲನ ದ್ರಾವಿಡರು ಈ ದ್ರಾವಿಡರು ಏರು ಪನ್ನಾಗ ಇನ್ನೆಕ್ಕಲೆ ಬಂತು ಗುಡ್ಡೆದ ಮಿತ್ತು ಬದುಕುನ ಕುಲ ಗುಡ್ಡೆದ ಮುದೆಲ್ಡು ಬದುಕುನ ಕುಲು ಸೊ ಬಾಕುಡೇರ್ಲ ಮುಗೇರೇರು ಬಂದು ಬಾಕುಡೇರು ಬುದ್ಧಿವಂತೇರು ಮುಗೇರೇರು ಬಾವುಕೇರು ಸೊ ಅಂಚನೆ ಇಡೀ ದಕ್ಷಿಣ ಭಾರತ ತಿರ್ತು ಬಂದು ಈ ಸಂಕಲ್ಪ ಬಂದ್ರೆ ಉಂಟು ದಂಡಕಾರಣ್ಯ ಬಂದು ಅರ್ಧ ಭಾರತ ದೇಶ ಅವು ದಂಡಕಾರಣ್ಯ ಅವ್ರು ಕಾಡು ಆ ಕಾಡು ಗುಡ್ಡೆಡು ಪೂರ ಬದುಕೋಡು ನಿತ್ತು ನಾಡು ಬಿಲ್ಲು ಬಾನು ಒಪ್ಪೋಡೆ ಅಂಚ ಅದು ಸೌತ್ ಇಂಡಿಯಾಡು ಏರು ಪೂರ ಇತ್ತೇರು ಅಕುಲು ಪೂರ ಬಿಲ್ಲ ಬೇರೆ ಅಂದು ಬಕ್ಕ ಅವು ದಾದಾಂಡು ಡೆವಲಪ್ ಅವನು ಎಂಚ ಪೋಂಡು ವಾವ ಧರ್ಮಲು ಬತ್ತನು ರಾಜತ್ವ ಪುರ ಬನ್ನ ದಾದಾಂಡು ಜೈನ ಧರ್ಮ ಇಂದು ಪೂರ ಒಂಜೊಂಜಿ ಎವಲ್ಯೂಷನ್ ದುಮ್ಮು ಪೋಪನ ಕತೆ ಸೊ ಇಂಚ ಪೋನಗ ಮೂಜಿ ಸುತ್ತು ನೀರುಪ್ಪುನ ಜಾಗಡು ಏರು ಬದುಕೊಂದುಲ್ಲೆನ ಆಗ ದ್ರಾವಿಡೆ ಎಂದು ಬುದರು ಸೊ ಇದೇನು ಶಂಕರಾಚಾರ್ಯರು ಸೌಂದರ್ಯ ಲಹರಿಡು ದ್ರವಿಡ ಶಿಶು ಅಂತ ಪನ್ಪೇರು ಅರೆ ನಾರು ದ್ರವಿಡ ಶಿಶು ಯಾನು ದ್ರಾವಿಡ ಬಾಲೆ ಅಂದು ಮೂಜಿ ಸುತ್ತು ನೀರುಪ್ಪುನಲ್ಪ ಬದುಕುನಯ್ಯಾನು ಅಪ್ಪ ಇಂಚ ಈ ಮೂಜಿ ಸುತ್ತು ನೀರುಪ್ಪುನಲ್ಪ ಬದುಕುನಂಚಿನ ಈ ಜನಾಂಗವು ಉಂಡು ಆ ಜನಾಂಗೋಡು ಈ ವೈವಿಧ್ಯತೆ ಎಂಚ ಬತ್ತುಂಡು ಆ ವೈವಿಧ್ಯತೆ ಬರೋಡ ಅಂಡ ಐತ ಪಿರೌಡು ದಾದ ಕತೆ ಉಂಡು ಮೂಲು ಯಾನ್ ಪಂಡ್ ಬೆಂಚ ಪ್ರತಿ ಒಂಜಿ ಶರೀರ ಒಂದು ಆ ಶರೀರಗೂ ಗಣಪತಿ ಇಂದು ಅಪ್ಪ ಆ ಗಣಪತಿ ಪನ್ಪುನಂಚಿನ ಶರೀರೋಡು ಪಂಚಭೂತೋಲುಂಡು ಆ ಪಂಚಭೂತೋಲೆಗ್ ಐನು ಗಣಪತಿ ಬೇತೆನುಂಡು ಮೂಲಾಧಾರಗು ಬಾಲ ಗಣಪತಿ ಇಂದು ಸ್ವಾಧಿಷ್ಠಾನ ಚಕ್ರಗು ತರುಣ ಗಣಪತಿ ಇಂದು ಮಣಿಪುರ ಚಕ್ರ ಅಗ್ನಿ ತತ್ವದ ಇಂದು ಭಕ್ತ ಗಣಪತಿ ಇಂದು ಸಾರಿ ಅಂದು
ಬೊಕ್ಕ ಅನಾಥ ಚಕ್ರಗು ವೀರ ಗಣಪತಿ, ವಿಶುದ್ಧಿ ಚಕ್ರಗು ಶಕ್ತಿ ಗಣಪತಿ, ಐನು ಗಣಪತಿ. ಸೊ ಅಪ್ಪಣ ಐನು ಗಣಪತಿ ಪಂಡೇರಿಗೆ ಅಂದಜಾನ್ ಐನು ಗಣಪತಿ ಅಪ್ಪಣ ಈ ಐನು ಗಣಪತಿ ಸಪರೇಟ್ ದೀದು ಪೂಜೆ ಮಲ್ಪುನಿ ದಾದನ ಮಲ್ಪುನಿ ಮಲ್ಪು ಇಂಕುಲು. ಅವಾಗ ಈ ಐನು ಗಣಪತಿನ ಸಪರೇಟ್ ತೂನಾಗ ಅವನ ಆ ಸುರೂತ ಬಾಲ ಗಣಪತಿ ಮಂಡತ ಐಟ್ ದಾದ ಉಂಡು ಐಟ್ ಮೂಲಾಧಾರ ಚಕ್ರ 4 ದಳ ಉಂಡು ಅವು ಬ್ರಹ್ಮಾಂಶದಯೇ ದಯಪನ ಐಟ್ 4 ಎಲಿಮೆಂಟ್ ಉಪ್ಪು 5 ಎಲಿಮೆಂಟ್ ಆಕಾಶ ಪಿದೈಲ ಉಂಡತೆ ಅವು ಯಾನತ್ತು ಅವನ ಆ 4 ಎಲಿಮೆಂಟ್ ಪನ್ಪುರಂಚಿನ ಮೂಲಾಧಾರ ಚಕ್ರೋಡು ಏರು ಬದುಕೊಂದುಲ್ಲೆ ಅಯ ಬಾಲ ಗಣಪತಿ ಆ ಪಂಡ ಈ ಬಾಲ ಗಣಪತಿ ಏರು ಇದಕ್ಕೆ 5ನೇ ತಗತೆ ಅಂತ నేను ಸುರೂತ ಒಂಜಿನತೆ ಬೇತೆ ಉಂಡು. ಸೊ ಈ 5ನೇತ ಬಂದಾಗ ಬಾಲ ಗಣಪತಿ ಬರ್ಕೊಂಡು ಇದು ಒಂಜಿನತೆ ಎಂಕ್ಲೆ ಇಂಚ ಮೂಲಾಧಾರ ಚಕ್ರವು ಇಮೇನ ಗುಣ ಕ್ರೋಧ ಏರ್ನ ಮೂಲಾಧಾರ ಚಕ್ರ ಕೆಂಪು ಕಲ್ಲರು ಐತ ಗುಣ ಕ್ರೋಧ ಅಪ್ಪಣ ಈ ಕ್ರೋಧಗೂ ಬಂದಾಗ ಅಲ್ಲಿ ಪೇರು ಬರ್ಪೆ ಅಲ್ಲಿ ರಾವಣೆ ಬಂದು ಬರ್ಪೆ ದಶಾನನೆ ಅಪ್ಪಣ ಯಾನ್ ಮೂಲ ಎಚ್ಚರಡುಲ್ಲ ಯಾನಿತ್ತೆ ಮೂಲಾಧಾರ ಚಕ್ರಡುಲ್ಲ 10 ಇಂದ್ರಿಯಲ್ನ ಮುಖಾಂತರ ಈ ಪ್ರಪಂಚ ನಾನು ತೂವೊಂದುಲ್ಲ ಇಂಕ ಗೋಚರ ಒಂದುಂಡು ಅಂಚಾದ ಯಾನು ದಶಾನನೆ 10 ಮಂಡ್ಯದೆ ಅಂಚನೆ ಯಾನು ಸಮಾಧಿ ಸ್ಥಿತಿ ಉಪ್ಪನ ಯಾನು ಮೂರಣಿಪುರ ಪಂಡೆ ಇಂಚ ಆಜ್ಞಾ ಚಕ್ರಡು ಮೂಲ ರಾಜ ರಾಜೇಶ್ವರಿ ಉಲ್ಲಲು 5ನೇತ್ತಕ್ಕೆ ಬಂದಾಗ 6ನೇತ್ತಕ್ಕೆ ಬಂದಾಗ ಆ ರಾಜ ರಾಜೇಶ್ವರಿ ಗೊತ್ತಾಪ ಎಚ್ಚರಗು ಬತ್ತೆ ಯೋಗಿ ಎಚ್ಚರಗು ಬಂದಾಗ ಇಂಬೆ ಶಿವ್ಯಾತ್ ಇಂಬೆ ಸಚಿನ ಕಂಡನಿ ಇಂದ್ರೆ ಸಚೀಂದ್ರೆ ಪಂಡದು ಆಲು ಕನ್ಯಾಕುಮಾರಿ ಅದು ಕನ್ಯಾಕುಮಾರಿ ಬದುಂತ್ಯಲು ಅಪ್ಪಗಳು ಕೂಡ ಮೂಲಾಧಾರ ಚಕ್ರವು ಎಕಡು ರಾಜರಾಜೇಶ್ವರಿ ಆದಿತ್ಯನಲ್ಲಿ ಇತ್ತೆ ಕನ್ಯಾಕುಮಾರಿ ಅದು ಬೋದುಂತ್ಯಲು ಅಂಡ ಅಂಚನೆ ರಾಮೇಶ್ವರ ಅಂಚನೆ ಅವಳು ಶ್ರೀಲಂಕಾ ಕುಮಾರಿ ಕಂಡ ಇಂದು ಪೂರ ಬರ್ಮ ಪೂರಾ ದೇಹ ಭಾವಗೂ ಸಂಬಂಧ ಪಟ್ಟಿನ ಪೂರ ದೇಹ ಭಾವ ಅಲ್ತದ ಸುರಾಬ್ ನಿತ್ಯ ರಾಮೇಶ್ವರ ಅಂತ ಬಂದಾಗ ರಾಮೆ ಉಪ್ಪುನಿ ಅನಾಥ ಚಕ್ರ ನಾಡೊಂದು ಪೋತೀನಿ ಶ್ರೀತನ್ ಶ್ರೀಲಂಕಾಗು ಅವಾಗ ಮೂಲಾಧಾರ ಉಪ್ಪು ನಾಯರ್ಗನ್ನಾಗ ಅವು ರಾಮೇಶ್ವರಿ ಅಂಡೆ ಇಂಚಿನ ಪೂರ ಗುಣಕುಲು ಪೂರ ಉಪ್ಪುನಾಗ ಆ ಗುಣ ಏರ್ನ ಗುಣಕ್ಕೆ ನಾವು ತಮಿಳ್ ದಕ್ಲನ ಗುಣ ದಯಪಂಡ ಅಕ್ಕುಲು ಇನಿಕ್ಲ ಎಂಕಲ್ ಲೆಕ್ಕ ವಿಶಾಲವಾತಿ ಜರಕುಲು ಅಕ್ಕುಲು ನನ್ನಲ್ಲ ಅಕ್ಕಲನೇ ಭಾಷೆ ಅಕ್ಕಲ ದಯಪಂಡ ಅಕ್ಕಲು ಶಾಲೆ ಪುರ ಕಲ್ಪವನೆ ಅಂಚನೆ ಅಂಚದ ಪುನಃ ಅಕ್ಕಲು ಅಂಚ ಉಪ್ಪುನ ಸಹಜ ದಯಪಂಡ ಅವು ಗುಣ ದಯಪಂಡ ಅಕ್ಕಲು ಕೂಡ ರಾವಣನ ಪೂಜೆ ಅಂಟು ಅಕ್ಕಲು ಅಕ್ಲಿಗೆ ರಾಮೇ ಇಂಪಾರ್ಟೆಂಟ್ ಅತ್ತು ಅಕ್ಲಿಗೆ ರಾವಣೆ ಮೇನ್ ದಯಪಂಡ ಅಕ್ಕಲ ಗುಣನೇ ಅಂಚ ಆಂಡ ನನ್ನತ್ತೆ ಇಂಚಿನ ಗುಣ ತಕ್ಕುಲು ಇದು ಎಂಕಲ್ ಪಂಡ್ಯಾನು ಏರು ತಮಿಳ್ ದಕ್ಕುಲು ಒಂಜಿ ದ್ರಾವಿಡ ದ್ರಾವಿಡ ಅನ್ಪನ್ನಾಗ ಮೂಲ ಕೂಡ ಶಬ್ದ ದ್ರಾ ಪಂಡ ವ್ಯಾಪಿಸಾವು ನೀನು ಪರಾಪು ನೀನು ಅప్పుడు ಒಂಜಿ ಶರೀರದ ಪಂಚಭೂತಾತ್ಮಿಕವಾದ ಶರೀರೋಡು ಇಂದು ಈ 5 ಚಕ್ರದ ಶಕ್ತಿಲು ಮಾತೆಟ್ಲ ಪರಪುಂಡು ಪರಾತದು ಒಂಜಿ ಡಾಮಿನೇಟ್ ಮಾಡ್ಕೊಂಡು ಒಂಜಿಟ್ಟು ಅಪ್ಪ ಮೂಲಾಧಾರ ಚಕ್ರೋಡು ಅಂತಿನ ಐತೆ ತಮಿಳ್ ದಯಿಂದ ಅಂಡ ನೆಕ್ಸ್ಟ್ ಬರ್ಪುಂಡು ಸ್ವಾಧಿಷ್ಠಾನ ಚಕ್ರ ಇಂದಕ್ಕೆ ತರುಣ ಗಣಪತಿ ತರುಣ ಗಣಪತಿ ಮಂಡ ಅತ್ತು ತರುಣ ಗಣಪತಿ ಸ್ವಾಧಿಷ್ಠಾನ ಈ ತರುಣ ಗಣಪತಿ ಬಂದಾಗ ಹೆಂಗ್ ಬಂದಾಗ ಎಕಡು ಎಲ್ಲೇ ಇತ್ತೆ 16 ವರ್ಷ ಮುಟ್ಟ ಎಲ್ಲೇ ಇತ್ತೆ 16 ಕರಿ ಲೆಕ್ಕನೆ ತರುಣ ಈ ತರುಣ ಒಡನೆ ಸ್ವಾಧಿಷ್ಠಾನ ಚಕ್ರವು ಜಲ ತತ್ವ ಎಕಡ್ದೆಟ್ಟು ಅರವಿಂದ ಬನ್ನ ತಾವರೆ ಇತ್ತೆದ ತಾವರೆಗೆ ಅಶೋಕ ಬಂದು ಸೀತೆನ ಅಶೋಕವನ್ನು ಒಟ್ಟು ದೀಯೆ ಬಂದಾಗ ಅಂಚ ಜಲ ತತ್ವ ಬಂದು ದೀಯೆ ಭಾವನೆಡು ದೀಯೆ ಸೊ ಈ ಸ್ವಾಧಿಷ್ಠಾನ ಚಕ್ರ ವಿಷ್ಣು ನಜಾಗು ಅಂಚ ಅದು ಕೇರಳದಕ್ಕಲು ವಿಷ್ಣುನ ಆರಾಧಕರು ವಿಷ್ಣು ಮಾಯ ಬನ್ಪುನ ಕುಟ್ಟಿ ಚಾತನ್ ಪೂಜೆ ಮಲ್ಪುನಕ್ಕಲು ಅವತ್ತಂದೆ ತಂತ್ರದಕ್ಕಲು ಅವತ್ತಂದೆ ಭಗವತಿನ ಪೂಜೆ ಮಲ್ಪು ನಾ ಭಗ ಪಂಪುನ ಯೋನಿ ಪನ್ಪುನಂಚಿನ ಉಪ್ಪುನ ಅವೇ ಸ್ವಾಧಿಷ್ಠಾನ ಚಕ್ರ ಮಾತೆರ್ನ ಸೃಷ್ಟಿ ಆಪುನ ಅವೇ ಸ್ವಾಧಿಷ್ಠಾನ ಚಕ್ರ ಅಂಡೆ ಇಂಚಿನ ಸ್ವಾಧಿಷ್ಠಾನ ಚಕ್ರೋಡಿ ನನೆಯರುಲ್ಲಿ ಅವಳು ನಿಜವಾದ ಏರುಪೋಡು ಆ ಜಾಗ ಆಜಿ ದಳ ಉಂಡು ಅಂಚಾದುಪ್ಪನಾಗ ಅವಳು ಸುಬ್ರಹ್ಮಣ್ಯ ಈತು ದೊಡ್ಡು ಷಡಾನನ ಆಂಡ ಅವಳಿತ್ತೆ ಸುಬ್ರಹ್ಮಣ್ಯ ಇಜ್ಜೆ ಪ್ರತಿವರೆಗೆ 16 ವರ್ಷ ಅನಾಗ ಸುಬ್ರಹ್ಮಣ್ಯನ ಪಿರ ನೂಕುದು ಅಲ್ಪ ಕುಡುವರಿ ಬರ್ಪೆ ತಾರಕಾಸುರೆ ಸೊ ಅಡೆ ಬಂದಾಗ ಅವಳು ಏರ್ ಬರ್ಬತ್ತರು ಅವಳು ಮನ್ಮತೆ ಬತ್ತೆ ರತಿ ಬತ್ತಲು ಅಂಚನ ಅಪ್ಸರನ ಕುಲ್ಪೂರ ಬತ್ತರು ಬಂದಾಗ ಈಸ್ಟ್ರೋಜನ್ ಬತ್ತಲು ಟೆಸ್ಟೋಸ್ಟಿರಾನ್ ಬತ್ತಲು ಪ್ರೊಜೆಸ್ಟ್ರಾನ್ ಹಾರ್ಮೋನ್ ಬತ್ತಲು ಸೊ ಈ ಹಾರ್ಮೋನ್ ಬತ್ತ ಸತಿ ಪಿದಾಯಿ ಬತ್ತಿ ಸತಿಗೆ ಅಕ್ಕುಲ್ ಕಾಮ ಮಾಯ ಇಂದಕ್ಕೆ ಒಳಗಾಪಿರ್ ತನ್ನಾತಿಗೆ ಸೊ ಇಂಚ ಪೋಂದು ಪುನಂಚಿನ ಓ ಉಂಡು ಅವು ಪುರ ಮಲಯಾಳಿ ದಕ್ಕುಲು ನಾನು ಸುರೂತ ಪನ್ನಾಗ ಆ ಮೂಲಾಧಾರ ಚಕ್ರ ಗೊರಿ ಗುರು ಆದ ಬರ್ಪೆ
ಗುರು ಏರು ಎಚ್ಚರಡು ಉಪ್ಪುನಾಯಗು ಒರಿ ಗುರುವಾದ ಬತ್ತೆಯಗು ಅಗಸ್ತ್ಯ ಎಂದು ಪುದರ್ 10 ಜನ ಶಿವನ ಶಿಷ್ಯನಕ್ಲಂಟು ಒರಿ ಅಗಸ್ತ್ಯ ಅಯ್ಯ ದಕ್ಷಿಣ ಭಾರತ ಗುರು ಏರ್ ಅಗಸ್ತ್ಯ ಬನ್ನಗ ಆಗ ಪನ್ಪನಂಚಿನ ಪರ್ವತ ಓ ಪರ್ವತ ವಿಂಧ್ಯ ಪರ್ವತ ಮೂಲುಂಡು ಅವೇನು ತಗ್ಗಾಯಿನಯೇ ಅಹಂಕಾರನು ತಗ್ಗಾಯಿನಯೇ ಅಪ್ಪನ ರಾವಣೆ ಪನ್ಪನಂಚಿನ ಅಂಚಿನ ಅಹಂಕಾರಿನಲ್ಲ ಅಹಂಕಾರ ತಗ್ಗಾದು ಅಯ್ಯ ಶಿವನು ಪೂಜೆ ಮಲ್ಪೋಡು ನಿತ್ತಿಂದ ಆತು ಭಕ್ತಿ ಮಲ್ಪೋಡು ನಿತ್ತಿರ ಅಂಚಿನ ಶಿವ ತಾಂಡವ ಸ್ತೋತ್ರ ಬರ ಮನೋಡು ನಿತ್ತಿಂದ ಆ ಏತು ಸರೆಂಡರ್ ಅವಡು ಅಂಚಿನ ಸರೆಂಡರ್ನೆಸ್ ಕಲ್ಪಯರ ಬತ್ತಿನ ಅಗತ್ಯ ನಾನು ಇಂದು ಬಕ್ಕ ಕಲೇರಿಗೆ ಅಂತ ದುಂಪೋಪುಂಡು ನಮ್ಮ ಇಮೇಕಲ್ ಕೊಯ್ಯು ಅಂತ ನೆಕ್ಸ್ಟ್ ಸ್ವಾಧಿಷ್ಠಾನ ಚಕ್ರಕ್ಕೆ ಬರ್ತನು ಈ ಸ್ವಾಧಿಷ್ಠಾನ ಚಕ್ರಗೂ ಬನ್ನಗ ಮೂಲು ಪರಶುರಾಮೆ ಬರ್ತೀವಿ ನಾವು ವಿಷ್ಣು ಅಂಶದತೆ ಜಲತತ್ವದ ಅಲ್ಪ ವಿಷ್ಣುನ ಪೂರ ಅವತಾರ ಮುಗಿಂಡಲ್ಲ ಲಾಸ್ಟ್ ಗೊಂಜಿ ಓರಿಯುನ ಉಂಡು ಅವು ಚಿರಂಜೀವಿ ತತ್ವ ಅಂಚೆ ಅವಳು ಪರಶುರಾಮೆ ಬಂದು ಅಂಡೆ ನನ್ನ ನೆಕ್ಸ್ಟ್ಗೆ ಬನ್ನಾಗ ಭಕ್ತ ಗಣಪತಿ ಈ ಭಕ್ತ ಗಣಪತಿ ಒಳಗೆ ಬನ್ನಾಗ ಮಣಿಪುರ ಅಗ್ನಿ ತತ್ವ ಎಕ್ಕಡೆ ಅನ್ಪಂಡೆ ಅವು ಮಲಯಾಳಿ ಸುರುತ ತಮಿಳು ಅದು ಎಂಕ್ಲೆ ತುಳುರ್ದು ತೊಳ್ಕಾಫಿ ಬಂದ ಬುಕ್ಕು ಅಲ್ಸದ ಬಕ್ಕ ಅವು ತಮಿಳ್ನಾಡಿಗೆ ಹೋದ್ರು 2081 ವರ್ಷ ತುಂಬು ಐದು ಬಕ್ಕ ಅವು ತಮಿಳಿಂದ ಅವು ತಮಿಳಿಂದ ಎಂಕಲ್ನ ಕೈತೆ ಪೋಣ್ ಮುಗಿನ ಕತೆ ಮುಳು ತುಳು ಅವು ಅಂದ್ರೆ ತುಳು ಅವು ಬನ್ಪೇನಿತ್ತು ದಾಯಕ ಕತೆ ತುಲೆ ಸುರು ನನ್ನ ಬಾಕಿದೇನು ಅಂತ ದುಂಬು ಕೊನೆ ಇವಾಗ ನಮಗಿತ್ತೆ ಇಡೇ ಮಣಿಪುರ ಚಕ್ರವರ್ದು ಪೋಯರಂಡು ಅಪಣಿಗೆ ಸುರು ಉಂಟು ತುಲೆ ನಾನು ಮುರಾಣಿ ಪಂಡೆ ತುಳು ಪಂಡ ತೂ ಪಂಡ ತೂ ಫೈರ್ ಅಂದ ಲಾ ಪನ್ನಗ ಅವು ನಳ ಅಂದು ನಳ ಪನ್ನಗ ಟ್ಯಾಪ್ ಅವು ಮಿತ್ತಿರು ತಿರ್ತಿ ಜಪ್ಪನತ್ತು ನೀರು ತಿರ್ತದ ಮಿತ್ತು ಅವು ಹೂ ಬನ್ನ ಉತ್ತಿಷ್ಟ ಬಂದು ತುಳು ಇಂಚ ಪೋನಾಗ ಒಲ್ಪಡ್ದು పోయిನಿ ಅವು 7 ಚಕ್ರದ ಮುಖಾಂತರ ಪಾಸಾದ್ పోయిನಿ ಅಂದೆ ಅಪಂಡ ತುಳು ಇತ್ತೆ 7 ಚಕ್ರಡು ಪಾಸಾದು పోయిನೆಕ್ ಇರ್ನ ಚಕ್ರಡುಪ್ಪನ ದಳಟುಪ್ಪನಂಚಿನ ಅಕ್ಷರಲು ಭೈರವೇರಾದಿಂಚ ಬಿದೈವತ್ತಿರು ಇದು ಸಂಸ್ಕೃತ ವಲ್ತು ಬತ್ತಿನಿ ತುಳು ಪರತಿನೆಕ್ ಸಂಸ್ಕೃತ ಬಿದೈ ಬತ್ತುಂಡು ಸಂಸ್ಕೃತ ಕೊಂಚ ಅಕ್ಷರ ಅಂದ್ ಬರೋಡು ನಿಂತಿಂದ ಅವು ತುಳುರ್ದ ಹತ್ರ ಬತ್ತೀನಿ ನಾ ಅಕ್ಷರ ತೀತಿ ಅಕ್ಷರ ವೈಕ್ ನಾಶನೆ ಇಜ್ಜಿ ಆ ಅಕ್ಷರ ಸಂಸ್ಕೃತ ಅಂಡ್ ಅವು ಪಿದೈ ಬನ್ನಗ ಮೂಲು ಶಬ್ದ ಮಾತ್ರ ಬತ್ತ ಈಗ ಬರೇರ ಅಕ್ಷರ ಇಜ್ಜಿ ಮಗ ಅಕ್ಷರ ಹೋಯ್ತು ಅಕ್ಷರ ಈ ತುಳುತ ಅಕ್ಷರ ಅವು ಇನ್ನಿಕ್ಲೇರಿಗೆ ಉಡುಪಿ ಮಠಕ್ಕೆ ಪೂರ ಬಂದು ಅಲ್ಪ ಪೂರಪ್ಪನ ತುಳುಟು ಬರೀತಿನ ಅವು ಅಕುಲು ದಾಯಗೈಕ ಪ್ರಾಮುಖ್ಯತೆ ಕೊರಿಯರು ಬಾಕಿ ತಕುಲು ದಾಯ ಪ್ರಾಮುಖ್ಯತೆ ಕೊರ್ದಿಚೇರು ದಾಯ ಬಂದಾಗ ಅವು ದ್ರಾವಿಡರ್ನ ಅವು ಚಿಲ್ಲರೆ ಭಾಷೆ ಬಂದು ಪ್ರಾಮುಖ್ಯತೆ ಕೊರಂದು ಪೋಡಕುಂಡು ಅಕ್ಲೆಗ್ ಇಂದು ಗೊತ್ತಿಜಿ ಇಂದು ಎಂಚ ಪುಟ್ಟುಂಡು ಇಂದು ಪೂರ ಇನ್ನು ಒಲ್ಪರ್ದು ಬರ್ಪುಂಡು ಇಂದೆತ್ತ ಬಗ್ಗೆ ನಿಂದೆತ್ತ ದುಂಬುದ ಎಪಿಸೋಡ್ ಬರ ಬಂತು ವಾವ ದಳೊಟ್ಟು ಏತ್ ವಾವ ಅಕ್ಷರలుండు ಏತ್ ಅಕ್ಷರ ಉಂಡು ಭೈರವ ಪಂಡ 54 ಭೈರವೇರು ದಾದ ಈ ಅಕ್ಷರలు ದಾದ ಪೂರ ಸೊ ಅಂಚ ಮೂಲತೆ ಆ ತುಳುಕು ಒಂಜಿ ಲಿಪಿ ಬಂದು ಉಂಡು ಆ ಲಿಪಿ ಇಟ್ಟಿತ ಸಂಸ್ಕೃತ ಬರೆಪು ನಿಂಕು ದಾಬಿಡ ತಾಳೆ ಗರಿ ತುಂಡಾಯರ ಬೆಲ್ಲೆ ರೌಂಡ್ ರೌಂಡ್ ಚಕ್ಕುಲ್ ಲೆಕ್ಕ ಅಕ್ಷರ ಬೋಡೈ ಅಂದ್ರೆ ಎಂಕಲ ತುಳು ಅಂಚ ಉಂಡು ಚಕ್ಕುಲ್ ಲೆಕ್ಕ ರೌಂಡ್ ರೌಂಡ್ ಉಂಡು ಅಂಚದ್ದು ಅವೇನು ತಾಳೆ ಗರಿಟ್ಟು ಬರೆಯರೆ ಸುಲಭ ಸೊ ಅಂಡ ಇತ್ತೆ ತುಳುರ್ದಾತ್ರ ಎನಿಕ್ಲಾ ಓಂ ನಮ ಬರೆಪ ಅವು ಆಯ್ತಾ ಮೂಲ ತುಳುಂದಂಡ ತುಳುತ ಲಿಪಿ ಅದೇ ಓ ಅಕ್ಷರ ಹಂಚೆನೆ ಉಂಡು ಮೂಜಿ ಬರೆಯಲ್ಲ ಅದೇ ಬರ ಉಂಡು ಮಾತ ಉಂಡಿ ಮೂಲ ಉಂಡು ಇಂದು ಯಾನ ಮುಲ್ತ ಬನ್ಪುನೆತ್ತು ಇಡೀ ಭೂಮಂಡಲುಡು ಏರು ಪೂರ ನರಮನೆಯಲ್ಲಿ ರಾಯಡ ಇಂಚಿನ ಪೂರ ವ್ಯವಸ್ಥೆ ಉಂಡು ಉಂಡು ಲಿಂಗ ಶರೀರ ಉಂಡು ವಿದ್ಯುತ್ ಕಾಂತಿ ತರಂಗ ಶರೀರ ತಿರ್ತದು ಮಿತ್ತು ಮುಕ್ಕುಲು ಆ ಭಾಷೆ ಎಂಜನೆ ಬನಾಡು ಆಣ ಎಂಕಲ್ನ ಭಾಷೆಡು ಈ ಶಬ್ದ ಎಂಚಿನ ಬಂಡ ಅರ್ಥ ಲವ್ ಏನು ಕನ್ನಡ ಒಟ್ಲ ಅಂಚನೆ ಶಬ್ದ ಎಂಜ ಬಂಡ ಅರ್ಥ ಲವ್ ಈಗ ಅರ್ಥ ಬೇತೆ ಶಬ್ದ ಬೇತೆ ಸೊ ಇಂಚೈತೆ ಸಂಸ್ಕೃತ ಬಿಟ್ಟುಂಡು ನಾನು ಆ ಸಂಸ್ಕೃತ ಒಲ್ ಬಿಟ್ಟು ನಾನು ಎಂಕಲ ಕನ್ನಡ ಬಕ್ಕ ಎಂಕಲ್ನ ತೆಲುಗುಗು ಪೂರ ಸಂಸ್ಕೃತ ಒಂಚೂರು ಗಾಳಿ ಜಾಸ್ತಿ ನಾನು 80% ಎಂಕಲ್ನ ಕನ್ನಡದ ಶಬ್ದಲು ಪೂರ ಸಂಸ್ಕೃತ ಶಬ್ದಲು ಅಂಡೆ ಅಂಚನೆ ಅವು ತೆಲುಗುಲ ಬನ್ನಗ ಇತ್ತೆ ಮೂಲು ತೆಲುಗುಗು ಬನ್ನಗ ಇದು ಮಣಿಪುರ ಚಕ್ರ ಅಗ್ನಿ ತತ್ವ ಈ ಅಗ್ನಿ ತತ್ವಗೂ ಇನಿ ಬಂದ್ ಬರುತ್ತೆ ಆಂಧ್ರದ ಮುಂಚಿವರೆಗೆ ಎಂದರೆ ಹೌದಾಗ ಆಂಧ್ರದ ದಯ ಆತು ಮುಂಚಿದಿನ ಪುನಿ ದಯಪಿನ ಅಕ್ಲ ಅಗ್ನಿ ತತ್ವನು ಜಾಗ್ರತ ಮಲ್ಪುನಿ ಅಕ್ಲ ಗರ್ವ ಕೋಪ ರೋಷನು ಜಾಗ್ರತ ಮಲ್ಪಡ ನಾ ಅಗ್ನಿ ತಿನ್ನೋಡು ಇನ್ನ ಬಿಜಾಪುರದ ಅಂಚಿದ ಘಟ್ಟದ ಮಿತ್ತು ದಕ್ಕಲು ಅಂಚನೆ ಮುಂಚಿ ತಿನ್ಪೇರು ಪಜ್ಜಿ ಮುಂಚಿ ತಿನ್ಪೇರು ಎಂಕ್ಲೆಗ ಖಾರಾಬು ಅಕ್ಕಲು ತಿನ್ಪೇರು ದಯ ತಿನ್ಪೇರು ಅಕ್ಕಲ್ನ ಉಳ್ಳಾಡ ಗರ್ವ ಫೈರ್ ಎಲಿಮೆಂಟ್ ಉಂಡು ಅವೇನು ಪೊತ್ತವನು ಉಳ್ಳಾಯ್ಡು ಮುಲ್ಕಿ ಮುಂಚೆ ಅಲ್ಪದನೆ ಬಾರಿ ಬೇಡಾಗಿ ಮುಂಚಿ ಪುರ ಸೊ ಅಂಚ
ಅಂಚೆ ಇದು ಮಣಿಪುರ ಚಕ್ರದಕ್ಕಲು ಅಗ್ನಿತತ್ವದಕ್ಕಲು ಈ ಅಗ್ನಿತತ್ವ ಅಲ್ಪ ಇತ್ತಿನೇರ್ದ ಹತ್ರ ಆಯ್ತು ಭಕ್ತ ಗಣಪತಿ ಈ ಭಕ್ತ ಗಣಪತಿ ದಯ ಬನ್ನಗ ಮಣಿಪುರ ಚಕ್ರ ಬನ್ನಗ ಅವು ಮನೋಮಯ ಕೋಶ ಉಪ್ಪನಲ್ಪ ಅಂಚೆನೆ ಇರು ತಿರುಪತಿ ಉಪ್ಪಡು ನನ್ನ ಶ್ರೀಶೈಲ ಉಪ್ಪಡು ನನ್ನ ಸುಮಾರು ಪೂರ ಉಪ್ಪುನಿ ಅಲ್ಪನೆ ಆಂಧ್ರಡೆ ಪಳನಿ ಪಳನಿ ಪೂರ ಉಪ್ಪನಿ ಪಳನಿ ತಮಿಳ್ನಾಡು ತಮಿಳ್ನಾಡು ಅವು ಸುಬ್ರಹ್ಮಣ್ಯನೇ ಇಂದಿತ್ತೆ ಮೂರು ಪೂರ ಇನ್ನು ಮುಕ್ಕಲು ಒಂದು ಉಪ್ಪುಡು ಅವು ಈ ಒರಿ ಭಕ್ತಿ ಮಲ್ಪನಾಗಿ ಶ್ರೀನಿವಾಸೆ ಅವು ಪೂರ ಬಂಡತ್ತೆ ಸೊ ಇಂಚ ಅವು ಅಂಡ ನೆಕ್ಸ್ಟ್ಗೆ ಬನ್ನಾಗ ಇಂದುತ್ತೆ ಒಂಜಿ ಪರವತ್ತೊಂದು ಪೋನಾಗ ಐನಲ ವರಾನೇ ಪುಟ್ಟುನ ಕತೆ ಅನ್ಪುನಿ ನಾನು ಎನ್ನ ಸುರುವತ್ತು ಅವು ಮಾತ ಒಂಜೆಟ್ಟೆ ಬರ್ಪುನಿ ಅಂಡ ಈರು ಓಲು ಉಂತ್ಯಾರು ಅಪ್ಪ ನಮಗೂ ದಯಗ ಉಂತ್ಯಾರು ಪಂಚಭೂತಾತ್ಮಿಕವಾಯಿನ ಈ ಶರೀರ ಒಂಜಿ ಧರ್ಮ ಬಂದುಂಡು ಆ ಧರ್ಮವನ್ನು ಒರಿಪೇರೆಗೋಸ್ಕರ ಐನು ನಮೂನೆ ಅದು ಬೇತೆ ಅದು ಉಂತದೀನಿ ಅಪ್ಪ ನಮಗೂ ಐನೆತ್ತಲ ಉದ್ದೇಶವು ಧರ್ಮ ಒರಿಪವನ ಮಾತ್ರ ಮಾತೆ ಉದ್ದೇಶ ಒಂಜೆ ಇತ್ತೆ ಇರ್ನ ಶರೀರದೊಳಗೆ ದಾದಾಪೂರ ಬೇಲೆ ಒಂದುಂಡು ಆ ಬೇಲೆ ಐತಾತಿಗೆ ಯಾವೊಂದು ಇತ್ತು ನಾಯ್ಕ ಆಪರೇಟರ್ ಬೋರ್ಡು ಆ ಆಪರೇಟರ್ ನಕುಲು ಐನು ಎಂಕುಲು ಬೆತೆ ಅದು ಅಂತ ಎಂಕುಲು ನಾತಿಗೆ ಎಂಕುಲು ಬದುಕುನಿ ಎಂಕುಲ್ನ ಬದುಕು ಮಾತೆರ್ನ ಬದುಕುನ್ಲ ಮಿತ್ತಕ ನೋಡು ದಯಮನ ಎಂಕುಲು ಪೂರ್ವಪುನಿ ಭೂಮಿದ ಗುರುತ್ವಾಕರ್ಷಣ ಶಕ್ತಿದ ಉಲೈಡ್ ಅಂಚಾದಪ್ಪನ ಎಂಕುಲು ಬರ ಕನೆಕ್ಟ್ ಆದುಲ್ಲ ಮಾತ ಇಡೀ ಪ್ರಪಂಚ ಸೊ ಎಂಕುಲಿತ ಏತ್ ಎಡ್ಡೆ ಅಂತೀನಿ ಎನ್ನುವ ಎಡ್ಡೆ ಅಂತೀನಿ ಆಲೋಚನೆ ಮಲ್ಪ ಆ ಆಲೋಚನೆ ಪಿದೈ ಜಾಗ್ರತ ಖಂಡಿತ ಅಂಡೆ ಇದು ನೆಕ್ಸ್ಟ್ ಬನ್ನಾಗ ಅನಾಥ ಚಕ್ರಗೆ ಬರ್ಪುನು ಇದಕ್ಕೆ ವೀರ ಗಣಪತಿ ಅಪಂಡ ವೀರ ಗಣಪತಿ ಇಂದ ಪನ್ನೇರು ಅಂಚಿನ ವೀರೇರ್ ಬರ್ತೇನೆ ಎಂಕ್ಲೇಡು ಸೊ ಅವ ಎಂಕ್ಲೆ ಸುಮಾರು ಗೊತ್ತು ಎಂಕಲ ಕನ್ನಡದ ಇಷ್ಟಡ್ ಏತ್ ಜನ ರಾಜನಕ್ಲಿತ್ತೇರು ಅಕುಲ್ನ ವೀರತ್ವ ಎಂಚಿನ ಓಡೆಮುಟ್ಟ ವಿಸ್ತಾರ ಆದಿತ್ತು ಎಂಕಲ ಕನ್ನಡ ಸಾಮ್ರಾಜ್ಯ ಅವು ನೇಪಾಳ ಅಂಚಿ ಪೂರ ಬೋತುನು ಅಂದೆ ಸೊ ಇಂಚಿನ ವೀರೆ ಅವನ ಸುರೂ ಏರ ಬತ್ತೀನಿ ವೀರೆ ಸುರೂ ಬನ್ನಗ ಕನ್ನಡದ ಸುರೂತ ರಾಜೆ ಕದಂಬ ಡೈನಾಸ್ಟಿದ ರಾಜೆ ತ್ರಿನೇತ್ರ ಕದಂಬೆ ಮಯೂರವರ್ಮೆ ಐತೆ ಸುರೂತ ವೀರೆ ಎಂಕ್ಲಿ ಅಂಡ ಐತೆ ವೀರ ಗಣಪತಿ ಅಂಡ ಸೊ ಇಂಚಿನ ವೀರ ಗಣಪತಿ ಬರ್ತದೆ ಈ ಕನ್ನಡದ ಅಕ್ಷರ ಇಂದು ಪೂರ ಕಥೆಗಳನ್ನು ಪೂರ ಕಂತೆ ಅಪಂಡ ಅನಾಥ ಚಕ್ರಗೆ ದಾಯಕ ಕನ್ನಡ ಅನಾಥ ಚಕ್ರಗೆ ದಾಯ ಕನ್ನಡ ಬಂದಾಗ ಕಾ ಪನ್ಪನ ಅಕ್ಷರ ಸುರು ಆಪುನೇ ಮುಲ್ತುರ್ದು ಕ ಗ ಗ ಞ ಚ ಚ ಜ ಜ ಞ ಠ ಠ ಬಂದು ಭದ್ರಾಡ ಅಕ್ಷರದ ಕಥೆ ಅವಾಗ ಕ ಪನ್ನ ಕ ಪನ ಕು ಪ್ಲಸ್ ಆ ಕ ಪುನಃ ಶಿವಶಕ್ತಿ ಯುಕ್ತ ಮಲ್ತಿನಂಚಿನ ಉಂಡು ಅವು ಕ ಈಗ ಕನ್ನಡ ಆಂಡ ನನ್ನ ಮೇರು ಅಂಚ ಇಂದು ನನ್ನತ್ತೆ ವಿಶುದ್ಧಿ ಚಕ್ರ ಅನ್ನುಂಡು ಈ ವಿಶುದ್ಧಿ ಚಕ್ರ ಎನ್ನಿನ ಉಂಡು ಇನ್ನೆಟ್ಟು ಆಕಾಶ ತತ್ವ ನನ್ನ ಸ್ವರೋಕುಲು ಪಂದು 14 ಅಕ್ಷರಲ್ಲ ನನ್ನ ಋ ಪನ್ಪುನಂಚಿನ ಈ ಚಕ್ರದ ಅಕ್ಷರ ಉಂಡು ಅವಲ ಪೂರ ಉಪ್ಪುನಿ ಈ ಸ್ವರೊಟ್ಟು ನಪಣ ಸೊರಟೆ ಎಂಜಿನ ಉಂಡು ಸೊರಟೆ ಅನ್ಪಂಡೆ ಅಕಡೆ ತೂ ಲೂ ಬಂದು ಮಿತ್ತು ಪೋನುಂಡು ಅವು ಪೋನುಂಡು ಇತ್ತನೈಟ್ ದಾದಾಂಡು ಅವು ಪೋನಾಗ ಅವು ಶಬ್ದ ಮಲ್ತೊಂದು ಪೋಂಡು ಅವು ಪೋಯಿನಾಗ ರುದ್ರೆ ಎಂದು ಬುದಾರು ರೋದಯತೀತಿ ರುದ್ರ ರುದಿರಾಯತೀತಿ ರುದ್ರ ಬುಲಿಪು ಲೆಕ್ಕ ಮಲ್ಪುನಯ ರುದ್ರೆ ಬುಲಿಪುನಯ ರುದ್ರ ಅವನು ಎಂಜಿನ ಬುಲಿಪುನಯ ಆಯ ಪೋನಾಗ ಶಬ್ದ ಬರ್ಪುಂಡು ಅಂತ ಎಂಜ ಬರ್ಪುಂಡು ಐ ಊ ಎ ಐ ಓ ಔ ಅಂ ಓಂ ಇದು ಶಬ್ದ ಬರ್ತೀನಿ ದೂರ ಹೊಡ್ತುನ್ನದ ಮೇರ ಬೊಬ್ಬೆ ಬಾಡೊಂದು ಪೋಂದುಲ್ಲೆ ಬುಲ್ತೊಂದುಲ್ಲೆ ಅಂತ ಎನ್ನೋಣ ಅಂಚೆಂಕು ಸೊ ಇಂಚ ಅವು ಪೋದು ವಿಶುದ್ಧಿ ಚಕ್ರಡು 14 ದಳೊಟ್ಟವು ಅಕ್ಷರ ಅದು ಅಂತುಂಡು ಅಪ್ಪನ ಮುಂದೆಕ್ ಶಕ್ತಿ ಗಣಪತಿ ಎಂದು ಬುದಾರು ಅಪ್ಪನ ಅವು ಶಕ್ತಿ ಗಣಪತಿ ಬಂಡ ಆ ಅಕ್ಷರಲು ಸ್ವರೋಕುಲು ಪೂರ ಶಕ್ತಿವಾಚಕ ಬಕ್ಕ ವ್ಯಂಜನಲು ಪೂರ ಶಿವಶಕ್ತಿ ಯುಕ್ತವಾಯಿ ನಾನು ಅಪ್ಪನ ಮೂಲಿತ ಶಿವೇರು ಯಾನೆ ಶಿವೆ ಅಕ್ಷರ ಶಕ್ತಿ ಮೂಲುಂಡು ಎನ್ನವಲೇ ಖಂಡಿತ ಅಪ್ಪನ ಯಾನೇ ಶಿವೇಂದ ಅದು ಉಂತದು ಎನ್ನ ಉಲಯದ ಶಕ್ತಿನಿ ಯಾನು ಜಾಗ್ರತ ಮಲ್ಪಡು ಇದ್ರೆ ನಾವು ಎಂಚ ಜಾಗ್ರತ ಮಲ್ಪುನಿ ಅರಿ ಇಂದು ಪನ್ನಗ ವೀರೇಂದು ಕಳರಿ ಕು ಪ್ಲಸ್ ಆ ಕ ಮಲ್ತಿನ ವೀರೇ ಅಪ್ಪನ ಅಂಚಿನ ವೀರತ್ವದ ಕತೆ ಮುಲ್ದಾದ ಉಂಡು ಎಂಕುಲು ಇತ್ತೆ ಮೂಲು ಅರ್ಧ ಕೇರಳದ ತಿರ್ತು ಪೋಂಡ ಅವಳು ಅಗಸ್ಯ ಕಲರಿ ಬಂದು ಅರ್ಧ ಕೇರಳದ ಮಿತ್ತು ಬತ್ತಂಡ ಪರಶುರಾಮ ಕಲೇರಿ ಆಯ್ತು ಬೇತೆ ಬೇತೆ ಉಂಡು ನಾನು ಕತೆ ಬಂದ್ಬ ಎಂಚ ಬಂದು ನನ್ನ ಆಯ್ದ ಬಕ್ಕ
ಎಂಕಲ್ನ ಮುಲ್ಪ ಇದಕ್ಕೆ ತುಳುನಾಡು ಕಲೇರಿ ಎಂದು ಪುದರ್ ಈಗ ಬೇತೇನೆ ಅವು ಬೇತೇನೆ ಈ ತುಳುನಾಡು ಕಲೇರಿ ಒಂದು ಪೋಸ್ಟ್ ಗ್ರಾಜುಯೇಷನ್ ಇತ್ತು ಲೆಕ್ಕ ಈರು ಕಲೇರಿ ಪೂರ ಕಲ್ತಾಯ ಬಕ್ಕ ನನ್ನ ಮಾಸ್ಟರ್ ಅವಡೆಯರು ಅವು ತುಳುನಾಡು ಕಲೇರಿ ಕಲ್ಪ ಎಂಕಲ್ನ ಪುಣ್ಯೋಗ ಅವೇನು ಪೂರೈತೆ ಬಂದು ಮಲ್ದು ಪ್ಯಾಕ್ ಮಲ್ದು ಇತ್ತೇರು ಅವು ನನ್ನ ಎಂಕುಲು ಕನ ಹೊಡ್ಪಿರ ಎಂಕುಲ ದೆತ್ತಿನ ಎಂಕುಲ ಅವೇನು ಕೂಡ ಕನ ಹೊಡು ಬಂದು ಅವನ ಅಗಸ್ತ್ಯ ಕಲೇರಿ ಬಂಡ ಅಗಸ್ತ್ಯ ಕಲೇರಿ ಬಂಡ ಆಗ ಬಂಡ ಪರ್ವತ ಅಂದ್ ಬಂಡತೆ ಅವನ ಒಂಜಿ ಆಂಕಾರಿ ಒರಿ ಇತ್ತುಂಡ ದೇಹ ಭಾವದ ಒರಿ ಇತ್ತುಂಡ ಆಯನ ಇಂಚ ತಗ್ಗವಡು ತಗ್ಗಾದ ಆಯನ ಈ ಕಲೇರಿದ ಪ್ರಾಕ್ಟೀಸ್ ಪಾಡ್ನ ಅಪಗಾಯ ದಾದಾಪೆ ಆಯೆ ಅಗಸ್ತ್ಯ ಎಂದಾಪೆ ಒಂದು ಅಗಸ್ತ್ಯ ಕಲೇರಿ ಅವು ಎಚ್ಚರದ ಕತೆ ಎಂದು ನನ್ನ ನೆಕ್ಸ್ಟ್ ಇನ್ನೇ ತಗುಲಾಯ್ಡು ಭಾವನೆ ಬಂದುಂಡು ಫೀಲಿಂಗ್ಸ್ ವರ್ಮ ಹಾರ್ಮೋನ್ ಅವೇನು ವಿಷ್ಣು ನಾರಾಯಣ ಬರುವಂತೈತಿ ಸೊ ಅಂಚಿನ ಫೀಲಿಂಗ್ಸ್ ಉಂಡು ಈ ಫೀಲಿಂಗ್ಸ್ ದ ಮುಖಾಂತರ ಏರಿತ್ತೆ ಈ ಕಲೇರಿ ಒಂದು ಶುರು ಪ್ರಾಕ್ಟೀಸ್ ಮಾಡ್ನಾಗ ಅಗತ್ಯ ಕಲೇರಿ ನಾನೇನು ಕಲ್ತದ್ದು ದುಮ್ಮು ಪೋನಾಗ ಈ ಉಲಾಯಿ ಪೋಪರ್ ಉಲಾಯಿ ಪೋನಾಗ ಅವಳು ಫೀಲಿಂಗ್ಸ್ಗೆ ಬರ್ಕೊಂಡು ಅಡೆಗೆ ಬಂದಾಗ ಅವು ಪರಶುರಾಮ ಕಲೇರಿ ಅವಾಗ ಇಲ್ಲಿ ಪರೋಟ್ಟು ದಾದನ ಮೂಲು ಉಂಡು ಹಸು ಅವೇನು ಇರು ತೆರಿಯರೆ ಶುರು ಮಾಡ್ತಾರೆ ಇರೇ ಗೊತ್ತಾಯರ ಸುರ ಅಂಡು ಅವೇ ಪರಶುರಾಮ ಪರೋಟ್ಟು ಹಸು ಉಪ್ಪು ನಾಯನು ತೆರಿ ಮಾಪಂಡ ಯಾನು ರಾಮ ಮಾಪಂಡ ಅವ್ರು ರಾ ಎನ್ನ ಮಣಿಪುರ ಚಕ್ರದ ಅಗ್ನಿ ತತ್ವ ಅವೇರು ಅವ್ರು ರುದ್ರೆ ಏತು ರುದ್ರ ಏಕಾದಶ ರುದ್ರೇರು ಅప్పుడు ಏಕಾದಶ ರುದ್ರೇರು ಎನ್ನ ಮಣಿಪುರ ಚಕ್ರದ ಅಕ್ಕಳು ಏನು ಪಿದಾಯಿ ಬತ್ತುಂಡ ಪಿದಾಯಿ ಬತ್ತನ ಯಾನು ಭಯಂಕರ ಗರ್ವ ಕೋಪ ಇಂಚವರು ಬರು ಎಂಕ್ ನನಲ ಬತ್ತುಂಡ ನನ್ನ ಬತ್ತನಿಗೆ ದೇಹ ಭಾವ ಬೋಟ್ ಯಾನಿಜ್ಜಿ ಬಕ ಇರಲಿರು ಎನ್ನ ಭೂತ ಮಾತ್ರ ಉಂಡು ಅಂತ ಏರ್ ಮಲ್ದೇರ ಅಂಚ ಅವ ನಾನು ಮುರಾಣಿ ಬಂತೇನೆ ದೇವ ಪೂಂಜೆ ಮಾಮಣ್ಣನ ಪುದರಂಜಿನ ಕೊಂಡೆ ದುಗ್ಗಣ್ಣ ಕೊಂಡೆ 10 ದುಗ್ಗಣ್ಣ ಕೊಂಡೆ ಸೋಪಾರ ಮಾಮಣ್ಣೆ ಹೊಲ್ತದು ಪಣಂಬೂರ್ ಹೊಡ್ದು ಇರುವಾಯಿಲ್ಗೆ ಪೋಯೆ ಇರುವಾಯಿಲ್ದು ಹೋದು ಮಾಮಣ್ಣ ಯುದ್ಧ ಕಾಲ ಕಲ್ತ ಅನ್ನಗ ಮೂಲು ದುಗ್ಗಣ್ಣ ಕೊಂಡೆನ ಯುದ್ಧೋಗ ಆಹ್ವಾನ ಬರ್ತಂದು ಅಪಗತ್ಯ ದೇವ ಪೂಂಜೆ ಯುದ್ಧೋಗ ಪೋಡು ಪೋನ ಮಾಮಣ್ಣೆ ಮನ್ಪೆ ದಾದ ಒಂಜಿ ಗಂಧದ ನಮ್ಮ ಹಿಂದೆ ಇಜ್ಜೆ ಪೆಲತ ಇರೆ ಗಂಧ ಮಿನ್ ಪಾಡ್ದು ಕೊರ್ದು ಪೆಪ್ಪ ಕಟ್ಟದು ಕೊರಿ ಇಂಬೆ ಸೊಟ್ಟು ಟಿಕ್ಕದಿವಿ ಪೋಯ್ ಅಡೆ ಪೋದಾನಾಗ ದುಗ್ಗಣ್ಣೆ ಕೊಂಡೆ ಇಮೇನು ಪಾತದ ನೆಲಕ್ಕೆ ಹಾಕದು ಬಾಡ್ದು ನೋಡಿ ಇಮೆ ಮಣ್ಣಿಡು ಬೂರ್ದೈತೆ ಮಣ್ಣಿಡು ಬೂರ್ದಿನಂಚಿನ ದೇವ ಪೂಂಜೆ ಮನಸ್ಸು ದಿಂಚೆ ಎನ್ನು ಅಯ್ಯೋ ದೇವ ಎನ್ನ ಮಾಮಣ್ಣೆ ಎಂಕ್ ಈ ಭೂತವನ್ನು ಕೊರಪು ಹಿಡ್ದು ಒಂಜಿ ಎಲ್ಲೇ ಬಿಸತ್ತಿ ಕೊಡ್ತದ ಎಲ್ಲೇ ಬಿಸತ್ತಿ ಬಂದ ಈಗ ಗೆಜ್ಜೆ ಕತ್ತಿ ಅವು ಒಂದು ಪುರ ಕತೆ ಬರ್ತಾ ಎಲ್ಲೇ ಬಿಸದ್ದ ಕತೆ ಎಲ್ಲೇ ಬಿಸತ್ತಿ ಕೊಡ್ತುನ್ನ ಯಾ ನಿಮೇನು ಕೆರ್ತುವೆ ದುಗ್ಗಣ್ಣು ಕೊಂಡೇನು ಅದು ಎನ್ನಿನಿ ಮಾತ್ರ ನೆಲಟ್ಟು ಬೂರ್ದಿತ್ತಿನಂಚಿನ ದೇವ ಪೂಂಜೆ ಪಟಕ್ಕ ಗಾಳಿಡಲಾಗಿ ದುಗ್ಗಂಡು ಕೊಂಡೇನು ಕಿರಿ ಏರಿ ಕೇರಿ ನೀವು ಜುಮಾದಿ ಕೇರ್ನಿ ನಾಂಡ ಎಂಚನೆ ಶಿವಾಜಿ ತಲವಾರ ಉಂಡು ಖಡ್ಗ ಆ ಖಡ್ಗದ ಮಿತ ವಾಲ ಭವಾನಿ ಕೊಡ್ತೀನಿ ಆಯ್ತಾ ಮಿತ ಕೈದಿಗೆ ಜೈ ಭವಾನಿ ಪಂಡಿ ಜೈ ಭವಾನಿ ಎಂದು ಪಂಡಿ ಲೆಕ್ಕನ ಇತ್ತೆ ಶಿವಾಜಿ ಇಜ್ಜೆ ಇತೇರು ಪುನಿ ಚಾಲು ಭವಾನಿ ಅಂಜನ ಭವಸ್ಯ ಪತ್ನಿ ಭವಾನಿ ಭವಾನಿ ಬಂದಾಗ ನನ್ನನ್ನು ನೀನೇ ಆಗಿಸುಂದು ತಾತಾಸು ಅನ್ಪಲ್ಗೆ ಅಪಗಾನಿ ಪಂಡ ಭವಾನಿ ಪಂಡಿ ಲೆಕ್ಕನ ಶಿವಾಜಿ ಇಜ್ಜೆ ಇತ್ತೆ ಭವಾನಿ ಬತ್ತಲು ಅಂಚನೆ ನನೊಂಜಿ ಉಂಡು ನನೊಂಜಿ ಇತ್ತೆಂಗೊಲ್ ಮನ್ಬ ಯುದ್ಧೋಡು ವೀರಾವೇಶದಿಂದ ಹೋರಾಡಿ ಮಾಡಿದ ವೀರಾವೇಶದಿಂದ ದುಂಬುದ ಕಾಲೋಡು ಹೋರಾಡಿ ಮಾಡಿಂಡ ಆಯನು ಊರ್ದ ನಾಟು ಕಂಬ ಬಾಡ್ದು ನಂಬರ್ ಎತ್ತು ನೈಗೆ ಜುಮಾದಿ ಎಂದು ಬುದಾರು ಅವನ ಜುಮಾದಿಯರು ಜುಮಾದಿ ವೀರಾವೇಶೋಡು ಸೈತಿನೇ ಆಯ ವ್ಯಕ್ತಿನ ಚಿತ್ರನ ಇಜ್ಜಿ ಆಯನ ಶಕ್ತಿನ ಚಿತ್ರನ ಮಾತ್ರ ಆ ಶಕ್ತಿ ಇತ್ತಿನಪ್ಪಗ ಆಯ ಇಜ್ಜಾಂಡು ಇಂದು ಎಂಗಿನ ತುಳುನಾಡ ಕಲೇರಿ ಓ ಕಲೇರಿ ಈರಿಜ್ಜಾರು ಇರ್ನ ಭೂತ ಬೇಲೆ ಅಲ್ಪುಡಿತ್ತೆ ಇರ್ನ ಶಕ್ತಿ ಬೇಲೆ ಅಲ್ಪುಡಿ ಎಂಚ ಇನಿ ಅವು ಬೀಜ ರೂಪಡುವರಿ ಈತ ಕೋಲ ನೇಮ ಮನ್ಪತ್ತೆ ಅವು ಪೂರ ಬೀಜ ದೀತಿನಿ ಮರ ಉಂಡು ನನ್ನ ಆಯ್ತಾ ಪಿರವಡು ಅವನ ನನ್ನ ದುಂಬಾಗ ಬಾರಿ ಅಹಂಕಾರಿಯರ ಎತ್ತಿಂದ ಆಯ ಕಲೇರಿ ಕಲ್ಪನಾಗ ಆಗ ಅಗಸ್ತ್ಯ ಕಲೇರಿಂದೇ ಹಾಕೊಂಡು ಅವು ಆ ಕಲೇರಿ ಕಲ್ತುಂಡಲ್ಲ ನನ್ನ ಪರಶುರಾಮ ಸಿಚ್ಚಿಡು ಭಾವನೆಡಿಯರ ಮಲ್ಪೆಂದಿತ್ತಂಡ ಭಕ್ತಿಡು ನಂಬಿಕೆಡು ಬರ ಮಲ್ಪೆಂದ ಪರಶುರಾಮ ಕಲೇರಿಂದ ಆಪುನಿ ಏರೇರೆಗೆ ಪೂರ ಮೇಟ್ ದರ್ಶನ ಉಂಡು ಅಕುಲು ಪೂರ ಇನ್ನೇನು ಕಲ್ತೆರ್ಂಡ ಅಕುಲು ತುಳುನಾಡು ಕಲೇರಿನು ಸುಡ ಜೀವಗಂತಿ ಲೆಕ್ಕ ಆಪುಂಡು ಅವನ ಇಂದು ಎಂಕುಲು ಶತ್ರುನಕ್ಲೇನು ಕೇರ್ಪುನಿ ಅವು ವಿಷಯ ಎನ್ನ ಶಕ್ತಿನಿ ಯಾನು ಜಾಗ್ರತ ದೀಪುನಿ ಎನ್ನ ದೈವನು ಯಾನು ಜಾಗ್ರತ ದೀಪುನಿ ಅಂಚನೆ ಪ್ರತಿ ಒಂಜಿ ಗ್ರಾಮಗಳು ಪ್ರತಿ ಒಂಜಿ ಕುಟುಂಬ ಇಲ್ಲುಂಡು ಪ್ರತಿ ಕೋಟಿಲ ದೈವ ದೇವರು ನಾಗೆ ಬಂದುಂಡು ನಾಗನೆಲ್ಲ ಕೂಡ ಕಲೇರಿದಾಯನೆ ಈ ಈತು ಭೂತಲು ಪೂರ ಕಲೇರಿದಕ್ಕುಲೆ
కదండి ఇందు పూరా కలేరి దాండ బిత్తు మాత్రం ఉండు మర ఎంకల్ని అయితే కాడెత్తిపోతున్నావు ನನ್ನತ್ತೆ ಮರ ನನ್ನ ಆವಡು ಗೋಲ್ದ ಮರನ್ನು ಬಲಿಯಪೋಡು ನೆಗ್ರೋಜ ಬೀಜಂ ಬೆಳೆದು ಪೆರ್ಮರವಾಗದೇವನ್ಪುಣು ಅಂಚೆ ಒಂಜಿ ಗೋಲ್ದ ಮರತೆ ಎಲ್ಲೇ ಬಿತ್ತು ಅವು ಬಾಡ್ದು ಕೊಡಿಂಡ ಎಲ್ಲ ಮಲ್ಲ ಮರ ಆಪುಂಡು ಖಂಡಿತ ಕಳರಿಯನ್ನು ಮೂಲೆ ಇತ್ತನಂಚಂಡ ಎಂಕಲ್ನ ವಿದ್ಯೆವು ಅವು ಬಕ್ಕದಾಗ ಹಂಚಿಕೊಂಡು ವಿಶೇಷವಾದ ಹಂಚಿ ಪೋಯಿನ ಬಂದಾಗ ಅವು ಬ್ರಿಟಿಷರು ಬರ ಬತ್ತೇರು ಬೇತೆ ಬೇತೆ ಮ್ಲೇಂಚ ರಾಜರ ನಕುಲು ಬತ್ತೇರು ಅಕುಲು ಬಂದಾಗ ದಾದ ಮಲ್ತೇರು ಅಕ್ಕಲಿಗೆ ಕಲೇರಿ ಇತ್ತಿಂದ ಬಾರಿ ಬಂಗ ಇಂದು ಆನಿದ ಕಥೆ ಇತ್ತು ರಾಜ ಮಯೂರ ವರ್ಮೆ ಬತ್ತದು ಮೂಲು ದಾಳಿ ಮಲ್ತಿದ್ದ ಸುರೂಟು 2ನೇ ಶತಮಾನಡು ದಾಳಿ ಮಲ್ಪನಾಗ ಇಂದೇ ನಾನು 9 ಕೆರೆ ಮಲ್ಪಂಚಿನ ಜಾಗಡು ಒಂಜಿ ರಾಜವಂಶ ಇತ್ತುಂಡು ಅಕುಲು ನಾಗವಂಶದ ಅಕುಲು ನಾಗವಂಶ ಬಂದಾಗ ತೀಯೇರಿಂದು ಸ್ವಲ್ಪ ನಾಗೇಶ್ವರಿ ಬಂದು ದೇವಿ ಅಲ್ ಅಂಚಿನ ನಾಗೇಶ್ವರಿ ಕಲೇರಿಗೂ ದೇವಿ ಅಂಚದ ಅಕುಲು ಕಲೇರಿ ಫೈಟ್ ಅಕುಲು ಅಂಚ ಅದು ಮಯೂರ ವರ್ಮೆ ಅಕ್ಲೆಡ ಯುದ್ಧ ಮಲ್ತಿಜೆ ಅಕಲ್ನ ಒಂಜಿ ಸಂಬಂಧದ ತೊಂಡಿ ಒಂಜಿ ಮದ್ಮೆ ಅದು ಇಜಿನ ಯುದ್ಧ ಮಲ್ಪೆರ ಬಂಡ ಮಯೂರ ಸೈನ್ಯ ಉಪ್ಪುಜಿ ದಾಯಬನ ಮುಕುಲು ಅಂಚಿನ ಅಕುಲು ಇನಿ ಓವು ಪರೇಕುಲ ಶಸ್ತ್ರಾಸ್ತ್ರಗಳು ಪರ ಅನ್ಪ ಈ ಪೂರ ಶಸ್ತ್ರಾಸ್ತ್ರ ಪೂರ ಈ ಕಲೇರೆಡು ಉಂಡು ಬಿಲ್ಲು ಬಾಣ ಬಕ್ಕ ಕತ್ತಿ ಕತ್ತಿ ಫಸ್ಟ್ ಇಂದು ಚಕ್ರ ಅನ್ ಈ ಚಕ್ರಗು ಈಗ 4 ಪುದಾರಿತ್ತು ಬಾರಿ ಶೋಕುದ ಮುಕ್ತ ಮುಕ್ತಾಸ್ತ್ರ ಮುಕ್ತಾಸ್ತ್ರ ಬಂದಾಗ ಇತ್ತೆ ಚಕ್ರ ಬರ ದಕ್ಕದ ಇನ್ನು ಮುಕ್ತವಾದ ಬೋಪು ನೈತಾತಿಗೆ ನನ್ನ ಬಿಲ್ಲು ಬಾಣ ಯಂತ್ರ ಮುಕ್ತ ದಿಸ್ ಇಸ್ ಯಂತ್ರ ಬಿಲ್ಲು ಒಂದು ಮುಕ್ತವಾದ ಬೋಪುನಿ ಬಕ್ಕ ಕೊಡಲಿ ಉಂಡು ಈ ಕೊಡಲಿನ ಕೈಟ್ಲ ಬತನೊಲಿ ಅಥವಾ ದಕ್ಕೆರ್ಲಾಪುನವಿ ಐಕ್ ಮುಕ್ತ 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 ಅಮುಕ್ತ ಪನಗ ಮುಕ್ತಲ ಬೋಪುಡು ಅಮುಕ್ತಲ ಮಲ್ಪೆರಾಪುಂಡು ಐಟ್ ಬಕ್ಕ ಗದೆ ಉಂಡು ಇಂದು ಇಂದು ಅಮುಕ್ತ ನಮ್ಮ ಕೈಟೆ ಬತ್ತಂಡ್ರೆ ದಕ್ಕರಿದ್ದಲ್ಲ ಸೊ ಇಂಚ 4 ನಮನದ ಶಸ್ತ್ರಗಳು ಎಂಕಲಡು ಇತ್ತು ಅವು ಅತ್ತಂದೆ ನನ್ನ ಸುಮಾರು ಪುರ ಎಂಕಲ ಈ ಕಲೇರಿಡು ಪುರ ಉಂಡು ಸೊ ಅಂಚಿನೊಂಜಿ ಮಹಾನ್ ವಿದ್ಯೆ ಐತ ಬಗ್ಗೆ ಇತ್ತೆ ಮುರಣಿಂಜಿ ಸಂವಾದ ಕಾರ್ಯಕ್ರಮ ಬರ ಪುರಾಂಡು ಕಟ್ಟಿಲ್ಡು ಅವು ಅತ್ತಂದೆ ನಾನು ಅಲ್ಪ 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 ಕಲೇರಿದ ಕ್ಲಾಸನ್ನು ಬರ ಮಲ್ಪೆರಂಡು ದಾಯಿ ಮಲ್ಪೆರಂಡು ಅನ್ನಗ ಎಂಕಲ್ನ ಬುಲೇವು ನಂಚಿನ ಇತ್ತೆದ ಜನರೇಷನ್ದ ಜೋಕುಲು ಏರುಲ್ಲೇದು ಆ ಜೋಕನ್ನ ಉಲಾಯ್ಡು ಒಂಜಿ ಅದಮ್ಯ ಶಕ್ತಿ ಉಂಟು నేను యాను దుంబ పని తెంచమనగా 16 ವರ್ಷ ಮುಟ್ಟ ಬಲಿ ಇತ್ತೆ ಇತ್ತೆ ಬಲಿನ ಪಾತಾಳಗು ತೊರ್ತುಂಡು ಇತ್ತೆ ಬತ್ತಿನ ಏರಿಕೆನಗ ಒಂಜಿ ಶರೀರದ ಬ್ರಹ್ಮೆ ನನ್ನೋರಿ ಮುಲ್ಪ ಲಿಂಗ ಶರೀರಡು ಪರಶುರಾಮೆ ಅಪ್ಪಣ ಒಂಜಿ ಕ್ಲಾಸುಡು 2 ನಮನದ ಜೋಕುಲು ಒಂಜಿ ಬ್ರಹ್ಮನಕುಲು ಒಂಜಿ ಪರಶುರಾಮನಕುಲು ಇಂದು 2ಲ ಮಾತೆರಡಲುಂಡು ಆಂಡ ಒಂಜಿ ಐಟು ಡಾಮಿನೇಟಿಂಗ್ ಆಂಡ ನಾನು 1ನೇ ಕ್ಲಾಸ್ ಇರ್ದು 7ನೇ ಕ್ಲಾಸ್ ಇರು ಎಂಜಿನ ಶಾಲೆ ಕಲ್ತಾರು ಅವು ಶಾಲೆ ಕಲ್ತೀನಿ ಇದು ಶಾರದೆನು ಸೃಷ್ಟಿ ಮಲ್ತೀನಿ ಆ ಈ ಊಬರ ಕಲ್ತದೆ ಇದು ಶಾರದೆನು ಸೃಷ್ಟಿ ಮಲ್ತಾರು 7ನೇ ಕ್ಲಾಸ್ ಇರ್ದು 24 ವರ್ಷ ಮುಟ್ಟ ಇರು ಶಾರದೆನು ಬೇರೆ ಬತ್ತಪುನಿ ಬೇರೆ ಪತ್ತದ ಪತ್ತಮದು 24 ವರ್ಷ ಅನಗ ಶಾರದೆನು ಪತ್ತದ ಮದ್ಮೆ ಬಣ್ಣಗ ಅಯ್ಯ ಪದವೀಧರೆ ಆಯಿ ಅನ್ನ ಡಿಗ್ರಿ ಆಂಡು ಇತ್ತೆ ಇತ್ತಾಗ 5ನೇ ಮಂಡೆ ಬತ್ತನು ಎಕಡು ಮುಟ್ಟ 4 ಮಂಡೆ ಎತ್ತೀನಿ ಪೃಥ್ವಿ ಜಲ ಅಗ್ನಿ ವಾಯು ಬನ್ನ 4 ಮಂಡೆ ಎತ್ತೀನಿ ಇತ್ತೆ 5ನೇ ಮಂಡೆ ಬನ್ನ ಯಾನ ಯಾನ್ ಇಂಬೆ ಯಾನ ಅವು ಇಂದು ಇಂಚ ಈ 14 ವರ್ಷ ನನಗೆ ರಿಟೈರ್ಮೆಂಟ್ ಒಂದು ನಿಂಡತ್ತೆ ಅಡಗ ಸಿವಿಯವನ್ ಕಿಂಕ್ ದೆಪ್ಪೆ ಇರ್ನ 5ನೇ ಮಂಡೆ ಬಪ್ಪುನು ಸನ್ಯಾಸಿಗ 24 ವರ್ಷ ನನಗೆ ಕಿಂಕ್ ದೆಪ್ಪೆ ಇಂಚ ಇಂದು ಒಂಜಿ ಸ್ಟೂಡೆಂಟ್ ಇಂದು MBBS ಇಂಜಿನಿಯರಿಂಗ್ ನಾನು ಇನ್ನೊಬ್ಬರ ಕಲ್ಪರತ್ತೆ ಆ ಜೋಕಲ್ನ ಕತೆ ಅಂಚೆ ಒಂದು ಅವೇ ಜೋಕುಲು ಪುನ ಕಲ್ಪೇರ್ನೆ ಆವಂದಿನ ಜೋಕುಲಿ ಅಕುಲ್ ದಾದ ಅನ್ಪುನಿ ಅಕ್ಲಿಗೆ ಏತು ಓದಿನಲ್ಲ ಮಂಡೆಗೆ ಹೊಗ್ಗುಜಿ ದಯಕ್ಕೆ ದಯ ನಲ್ಪ ಬೇಲೆ ಮಲ್ಪನೆ ಪರಶುರಾಮೆ ಅಪ್ಪೆನ ಮಂಡೆನೆ ಕಟ್ತಿರೋ ತತ್ವ ಉಂಡು ಅಂಚೆ ನಿಮ್ಮೆನ ಮಂಡೆ ಎಂಚ ಬೇಲೆ ತಗೊಂಡು ಅಪ್ಪೆ ಬಂದು ಇಂದು ಶರೀರನೇ ನಾನು ಹಿಂದೆತ್ತ ಮಂಡೆನೆ ಕಟ್ತೀನಿ ಏನ ಮಂಡೆ ಎಂಚ ಬೇಲೆ ಅನ್ಪುನಿ ಅಪಗಾಯ ದಾದ ಅನ್ಪೋಡು ಅಯಾಗ ದಾದ ಸಾದಿ ಅಲ್ಲೇ ಇಂದು ಸಾದಿ ಕಲೇರಿ ಅಪಂಡ ಬ್ರಹ್ಮೆ ಏರುಲ್ಲಿ ಆಯಾಗ ಕಲ್ಪೇರ ಸಾದಿ ಉಂಡು ಆಯಾಗ ಪೋಪನ ವ್ಯವಸ್ಥೆ ಉಂಡು ಆಯ ಪೋಲೆ ಇಟ್ಟು ಪೋಯರ ಏರೆಗ್ ಸಾದಿಜ್ಜಿ ಆಯಡ ಉಲಾಯ್ಡು ಆಯನ ಅದಮ್ಯ ಶಕ್ತಿ ಉಂಡು ಅಪ ಎಂಕಲ್ನ ಜೋಕುಲಿನಿ ಪೆಟ್ಟು ಗಲಾಟೆ ಸಿಪಾಯಿಗೆ ಇನ್ನೆಟ್ಟು ಕೂಡ ಪೋಪೇರ ದಾಯ ಹೋಯ್ನಿ ನಗಲ್ನ ಪರಶುರಾಮ ದಾನ ಸಾದಿಜ್ಜಿ ವ್ಯವಸ್ಥೆ ಇಜ್ಜಿ ಆ ವ್ಯವಸ್ಥೆ ಮಲ್ತದುಂಡತ್ತ ಅಕುಲ್ ಸರಿ ಆಪುನಿ
ಇನ್ನು ಈತ ಜೋಕುಲು ಮಾದಕ ವ್ಯಸನ ಅವು ಇಂದು ಬಂದು ಒಯ್ಟು ಬರ ಪೋಂದುಲೇರು ದಾಯ ಪೋಂದುಲೇರು ದಾಪಿನ ಅಕ್ಲೆ ಕಲ್ಚರ್ ಇಜ್ಜಿ ಬಂದು ಅವಿನ ಕಲ್ಪಾದಿಜ ಅವೇ ಎನ್ಮ ವರ್ಷದ ಬಾಲ್ಯಗಿ ಕಲೇರಿ ಕ್ಲಾಸ್ಗೆ ಪಾಡ್ದುಂಡ ಆಯ್ ಮಲ್ಲ ಮಲ್ಲ ಆನಾಗ ಇಡೀ ದಿನ ಅವೇ ಕನೆಕ್ಷನ್ ಅವೇ ಟಚ್ ಸಂಘ ಸಂಜಾಯತೆ ಕಾಮ ಕಾಮಾತ್ ಕ್ರೋಧೋ ಬಿಜಾಯತೆ ಸೊ ಮೂಲ ಅಂಚಿನ ಕಾಮ ಬುಟ್ಟೆರ್ನಿಜ್ಜಿ ಇಮ್ಮೆನ ಕಾಮ ಎಂಜಿದ್ರೆ ಈ ಕಲೇರಿ ಅವು ಬೆಟ್ಟು ಇನ್ನೇನು ಕಲ್ಪನೆ ಟೆಪ್ಪುಂಡು ఆయన ಶಕ್ತಿ ಪುರ ಐಕ್ ವಿನಿಯೋಗ ಒಂದುಪುಡು ಒಂಜಿ ಚೂರು ಇರು ಪಿದಾಯ ಬೊಡಿಯಾರು ಏರೆಗಾಡು ಒಂಜಿ ಕನೆಕ್ಷನ್ ತಿಕ್ಕಿ ಸತಿಗೆ ನಾನು ಅಲ್ಪ ಬೆತ್ತೆ ಬೇತೆ ನಮ್ಮ ಆಸೆ ಎಂಕ್ಲಿಗೆ ಪುಟ್ಟುಂಡು ಅಪ್ಪ ಬಲಿ ಅದು ಪೋಯ್ ಖಂಡಿತ ಅವಾಗ ಇನ್ನೇನು ಪೂರ ಸರಿ ಮಲ್ಪೆರ್ದಾದ ಸಾಧಿಪ್ಪುನಿ ಇನ್ನೇನು ಪೂರ ಎಂಕಲ್ನ ಸಮಾಜನು ಒಂಜಿ ಸುಸ್ಥಿರವಾಯಿನ ಸ್ಥಿತಿ ಕನ್ನಡು ಸದೃಢವಾಯಿನ ಸಮಾಜವನ್ನು ಎಂಕಲ್ ಕಟ್ಟೋಡು ನಿತ್ತಿಂದ ಕಾಲೇರಿ ಕೂಡ ಬರೋಡು ಅವೇ ಬೇತೆ ಹೂವೇ ರೀತಿದ ಈ ರೆಕಾರ್ಡ್ ಬಂಡ ಕುಂಫು ಅತದ ಆತ್ಮದ ಆತ್ಮರಕ್ಷಣೆ ಈ ಆತ್ಮರಕ್ಷಣೆ ಮಾಕಿದ ಓವೇ ಪಡು ವಿದ್ಯೆಲ್ಲ ಓವುಲ ಆತ್ಮರಕ್ಷಣೆ ಅವು ದೇಹ ರಕ್ಷಣೆ ಬಟ್ ಎಂಗಲ್ನ ಕಲೇರಿ ಉಂಡತೆ ಅವು ರಿಯಲ್ ಆತ್ಮರಕ್ಷಣೆ ಎಂಗಲ್ನ ಇನಿ ಭೂತಲ್ ಬರ ಒರಿದುಂಡತೆ ದಟ್ ಇಸ್ ಪೂರ ಆತ್ಮಲು ಏರು ಎಂಕಲ್ನೇ ಬಿತ್ತರ್ ನಕಲ್ನ ಅವೇನು ರಕ್ಷಣೆ ಮಲ್ಪೇರೆ ಎಂಕುಲಿಗಿತ್ತು ಕಲರಿಬೋಡು ಇಜಿ ನಾ ಭೂತ ಬೋಪುಂಡು ನಾಶ ಆದ ಬೋಪುಂಡು ಅವು ಒರಿಯೋಡ ಎಂಕ್ಲಿ ಕೂಡ ಕಲೇರಿಬೋಡು ದಯವನ್ನಾಗ ಅಪ್ಪ ದೇಹ ಭಾವ ಬೊಡ್ದು ಪ್ರತಿ ಓರಿಯೆಲ್ಲ ಉಂತಾರೆ ಕಲ್ಪೆ ಪ್ರತಿ ಓರಿಯಾಗಲ ಗೊತ್ತಾಪುಂಡು ಯಾನತ್ತು ಯಾನ್ ಇಂದು ರಾವಣಗ ಮಾತ್ರ ಆತ್ಮಲಿಂಗ ಅಂದ್ ಗಣಪತಿಗೆ ಲಿಂಗ ಪಿದಯಪ್ಪುನಿ ಅವನ ಆ ಪಿದಯದ ಸ್ಥಿತಿನಿ ಎಂಕಲ ಉಲಾಯಿಡು ಜಾಗ್ರತ ಮಲ್ಪುನಿ ಉಲಾಯಿದ ಸ್ಥಿತಿ ಅವು ಪಿದಯದತ್ತು ಕೂಡ ಆಲೆ ಕೊಡೀರ್ ಬಂದ್ಲು ಕಾಲಿನ ಸಮರ ಕಲೆ ಹತ್ತು ಒಂಜಿ ವಿಷಯ ಅತ್ತವು ಅವು ಸಮರದ ವಿಷಯನೇ ಬರೀಕದಿಪ್ಪುನಿ ದಾವಣಿ ಸಮರ ಡೈರೆಕ್ಷನ್ ತೊಚ್ಪಾಯಿನಿ ದಾದ ಬನ್ನಗ ಐಟ್ ಎಂಚಿನ ಪೂರ ಉಂಡು ಎಂಕುಲ್ ದಾದ ಪೂರ ಮಲ್ಪೋಲಿ ಅವೇನ ಐಟ್ ತೊಚ್ಪಾಯರ ಬನ್ನಗ ಬನ್ನ ಇರ ಬ್ರೈನ್ ಆತ ನಮ್ಮನದ ಬೇಲೆನ್ ಕಲ್ಪದ ಕೊರ್ಪುನಿ ಈತ ಕಲ್ಪನ ದಾದಾಂಡು ಇರ್ನ ದೈಹಿಕವಾಯಿನ ಕ್ಷಮತೆ ದಾದಾಂಡು ಎನ್ನುಲೇರು ಅಂಡ್ ಐತ ಒಂಜಿ ವರ್ಷ ಇರವನ್ ಪ್ರಾಕ್ಟೀಸ್ ಮಾಡ್ತಾರೆ ಫಿಸಿಕಲಿ ಇರು ಏತ್ ಸ್ಟ್ರಾಂಗ್ ಆಯಾರ ಎನ್ನುಲೆ ನನ್ನ ಇದನ್ನ ಕಾನ್ಸಂಟ್ರೇಷನ್ ಮೆಮೊರಿ ಪವರ್ ಏತ್ ಸ್ಟ್ರಾಂಗ್ ಅಂಡ್ ಇರಡೊಂಜಿ ಆತ್ಮಬಲ ಬತ್ತುಂಡು ಇರೆಗೊಂಜಿ ಸೊಸೈಟಿ ಒರಿಯೇ ಇರು ಸೀದ ಪೋದು ಇಡೀ ಪ್ರಪಂಚನ ಎದುರು ಸೇರಾಪು ನಾಲ ಬರ್ಚೀರೆ ಕಾಲಿ ಕೈಟ್ ಪೋದು ಅವೇ ಬಾಕಿದ ಎಂಕಲ್ ಜೋಕ್ಲಿಗೆ ದಾಲ ಕಲ್ಪ ಒಂದು ಬುಡ್ಲ ಪೋಯರ ಪೋಡಿಗೆ ಹಾಪುಂಡು ಎದುರ್ದಾನ ಫೇಸ್ ಮಲ್ಪರ ಪೋಡಿಗೆ ಹಾಪುಂಡು ಒಂಜಿ ಇಂಟರ್ವ್ಯೂಗೆ ಪೋಯರ ಪೋಡಿಗೆ ಹಾಪುಂಡು ಅವೇ ಕಲೇರಿದಾನ ಕಡಪಡ್ಲ ಇಂಟರ್ವ್ಯೂಗು ಅದೇ ಕಣ್ಣು ದಿದ್ದು ಪಾತಿರುವೆ ಮನೋಬಲ ಅಂಚೆ ಉಪ್ಪುಣ್ಣಾಯನ ದಯವಿಟ್ಟು ನಾಯಿ ಇಜ್ಜಲ್ಪ ಆಯನ ಭೂತ ಉಪ್ಪುನಲ್ಪ ಆಮೇಲೆ ನಂಬುದುಪ್ಪೆ ಇನ್ನಿಲ್ಲ ಅಂಚೆ ಒಂಜಿ ಕೇರಳದ ತಮಿಳ್ನಾಡು ಏರಾಣ ಇಡೆಗ್ ಎಂಕನ ತುಳುನಾಡು ಕಲೇರಿ ಕಲ್ಪೆರೆ ಬರ್ಪೇನಿತ್ತುಂಡ ಆಯ್ ಖಾಲಿ ಕಲ್ಪೆರೆ ಅಪ್ಪಜಿ ಆಯ ಒಂಜಿ ಭೂತ ಕೊರ್ದು ಕಲ್ಪವನಿ ನಯಾವೇನು ಆರಾಧನೆ ಮಲ್ಪಡೆ ಮಗ ಇಂದಟ್ಟು ಒಂಜಿ ಜಾಬ್ ಆಪರ್ಚುನಿಟಿ ಉಂಡು ದಾದ ಬನ್ನಗ ಇಡೀ ಪ್ರಪಂಚಗೊಂಜಿ ಇಂಚಿನ ವಿದ್ಯೆದ ಅಗತ್ಯ ಉಂಡು నేను ಕಲ್ಪವನ ಮಾಸ್ಟ್ ನಕುಲು ಇಜ್ಜೇರು ಕಮ್ಮಿ ಉಪ್ಪುನಿ ಅಪ್ಪನ ಮಾಸ್ಟ್ ನಕುಲು నేను ತಯಾರು ಮಾಡ್ತಾಂಡ ಇಡೀ ಪ್ರಪಂಚೋಡು ಇಂದೆ ಕೊಂಚ ಅವಕಾಶ ಉಂಡು ಅಪ್ಪನ ಅವಕಾಶ ಉಂಡು ಬನ್ನೈತಿ ಈರು ಪೋದಿತ್ತು ಒಂಜಿ ಒಳ್ಳನ್ನ ಕಲ್ಪಯಾರನ್ನು ಇತ್ತುಂಡ ಓಲ್ ಅಮೇರಿಕಾಡ ಇಂಗ್ಲೆಂಡ್ ಒಳ್ಳನ್ನು ಕಲ್ಪಯಾರನ್ನು ಇತ್ತುಂಡ ಒಕ್ಕಡ ಕಲ್ಪಯಾರ ಅಪ್ಪಂಡ ಈ ಭೂತನು ಇಂಚ ದಿವಡು ಅಂದ ಭೂತ ನಕ್ಲಡ ನಂಬವಡು ಅಡೆಗೆ ಎಂಕಲ್ನ ಭೂತ ಒಡೆ ಎತ್ತುಂಡು ಇಡೀ ಪ್ರಪಂಚಗೆ ಎತ್ತುಂಡು ಅದಕ್ಕೆ ಮೂಲ ಇಡೇಗೆ ನನ್ನ ಆ ಓಲು ಉಂತದು ಎನ್ನುಂಡಲ್ಲ ಎನ್ನೋಡು ಕೂಡ ಭಾರತ ಎಂಕಲ್ನ ಕುಡ್ಲನೆ ಎನ್ನೋಡು ತುಳುನಾಡು ಎನ್ನೋಡು ಅಂದೆ ಅವೇ ಇತ್ತೆ ಉಪ್ಪು ನಂಚಿನ ಕರಾಟೆ ನನ್ನ ಬಾಕಿದ ಏತೋ ಪುರ ಆಟಲು ಉಂಡತೆ ಅವೇ ನೀರು ಪ್ರಾಕ್ಟೀಸ್ ಇರು ಮಲ್ತೊಂದು ಉಲ್ಲಾರನ್ನು ಎತ್ತುಂಡ ಓವೇನೆನ್ನುನಿ ಅವ ಆ ದೇಶವನ್ನು ಎನ್ನುನಿ ಇರ್ನ ಸರೆಂಡರ್ನೆಸ್ ಪೂರ ಆ ದೇಶ ಅವು ಜಪಾನ್ ಉಪ್ಪು ಚೈನಾ ಉಪ್ಪು ಅಡೆಗಾಂಡ್ ಎಲ್ಲ ಒಂದು ವೇಳೆ ಯುದ್ಧ ಆಂಡ್ ಇರ್ನ ಮನಸ್ಸದ ಮನಸ್ಥಿತಿ ಐಕ ಸಪೋರ್ಟ್ ಮಲ್ಪಂತ ಇಂಡೇಕ ಮಲ್ಪುಜಿ ಇಂಡೇಕ ಮಲ್ಪಡು ಅಂದ್ರೆ ಎಂಕಲ್ನೇ ಎಂಕಲ್ ಬರ್ತುಂಡು ಖಂಡಿತ ಅಪಗ ಎಂಕಲಿಗೆ ದೇಶಭಕ್ತಿ ಬರ್ತುಂಡು ಒಂಜಿ ಊರುನು ರಕ್ಷಣೆ ಮಲ್ಪುನಿ ಒಂಜಿ ಇಲ್ಲನ್ನು ರಕ್ಷಣೆ ಮಲ್ಪುನಿ ಒವ್ವೇ ರೀತಿಯ ಪರಿಸ್ಥಿತಿ ಬರಡು ಈರು ಇಮಿಡಿಯೇಟ್ ಆಯ್ಕೆ ಎದುರು ಕೋದು ಉಂತದ ಮುಗಿಪೆರ ಆ ಶಕ್ತಿ ಬರ್ಪುಂಡು ದಾಪಣ ಇರಾಗ ಇಂಡಿವಿಜುವಲ್ ಕೆಪಾಸಿಟಿ ಉಂಡು ಇಜಿನಿಗೆ 4 ಜನ ಬೋಡವಾಯ್ತು ಇಜಿನಿಗೆ 4 ಜನ ಬರ್ಚಿ ಇರು ಒರಿಯೇ ಪೂರ ಬೇಲ ಅಲ್ಪೆರಪ್ಪ ಅಂಚಿನ ಒಂಜಿ ವಿದ್ಯೆ ಎಂಚಿನ ನಾವೇನಿ ತೆಂಗುಲು ಕುಡ ಕನೋಡು ಕುಡ ಜನಕುಲು ಪೂರ ತಿರಿಯೊಂದಿನ ಚಿತ್ತನ ಸರಿಯಾಗಿ ಇತ್ತೆ ಸದ್ಯೋಗ ಎಂಕ್ಲೆಗ್ ಈ ಕಲೇರಿ ಕಲ್ಪವನ ಮಾಸ್ಟರ್ ನಕಲು ಬರೋಲ್ಲೇರು ಇತ್ತೆ ಒಂಜಿ ಮಂಗಳ ದೇವಿಡ ಒಂಜಿ 30 ಸ್ಟೂಡೆಂಟ್ ನಕಲನ್ನು ತಯಾರು ಮಲ್ತೊಂದಿಲ್ಲೇರು ಒಂಜಿ ಮಾಸ್ಟರ್ ಅಕ್ಲು ನಕಲ್ನ ಇಂದೆ ಪೀಳಿಗೆರ್ದೆ ಬೈದಿನ ವಿದ್ಯೆವು ಅಂಚ ಅವು ಒಂಜಿ ನಾನು ಅವು ಅತ್ತ ನನ್ನ ಅಲ್ಪ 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 ಇಂಜಿನ ಕ್ಲಾಸಲ್ಲಿ ಮಲ್ಪೆರ ಉಂಡು ಸೊ ಇನ್ನೇನು ಮಲ್ಪನಾಗ ಏತ್ ಕಲ್ಪೋಲಿ ಅಗತ್ಯ ಕಲರಿ ಕಲ್ಪೋಲಿ ಪರಶುರಾಮ ಕಲರಿ ಮುಟ್ಟ ಕಲ್ಪೋಲಿ ನಾನು ತುಳುನಾಡು ಕಲರಿಗೆ ಬರೋಡೊಂದಾಂಡ ಆಗ ಬೇತಂಜಿ ಟೆಕ್ನಿಕ್ ಉಂಡು ಆ ಟೆಕ್ನಿಕ್ ಬೋಡು ಯಾನ್ ಲೆತ್ತಿಲೆಕ್ಕ ನೀರ್ನ ಭೂತ ಇತ್ತೆ ಬರೋಡು
ತೋರಿ ದರ್ಶನ ಪಾತ್ರ ಇಂಚೆ ಉಂತಿಲಕ ರಪಕ್ಕ ದರ್ಶನ ಬುಧಾರ ಪೂಜ ಅಂಚ ಬರುಡು ಅಂಚ ಬತ್ತಣ್ಣ ಆಯಾಗ ಈ ವಿದ್ಯಾಪ ಅವಾಗ ಅವಳು ಅಯ ಪೂಜೆ ఆయన ಭೂತ ಒಪ್ಪುಂಡು ಅಪ್ಪನ ಭೂತ ಒಂಜಿ ಗ್ರಾಮನ್ ರಕ್ಷಣೆ ಮಲ್ಪುಂಡಿಗೆ ಒಂಜಿ ಕುಟುಂಬನ್ ರಕ್ಷಣೆ ಮಲ್ಪುಂಡು మన ಎಂಚ ಮಲ್ಪುಂಡು ಅಲ್ಲಿ ಇಂಚನೆ ಮಲ್ಪುಂಡು ಪ್ರತಿ ವರಿಯನ ಉಲಾಯ್ಡು ಅಂತ ಮಲ್ಪುಂಡು అండ్ అవి ನಂಬೋಡು అవి ఎన్నోడు అవి భావನೆ ಬೋಡು ಭಕ್ತಿ ಬೋಡು ಸರೆಂಡರ್ನೆಸ್ ಬೋಡು ಅವು ಓಲ ಇಜ್ಜಂದೆ ಬೇಲೆ ಮಲ್ಪುಂಡ ಅವು ರಕ್ಕಸೇಪೆಯನ್ನು ರಕ್ಕಸೇರ ಬಲ್ಲಿ ఆయన ದೇವರು ಮಲ್ಪುಂಡ ಸಾಧನೆ ಇಡ್ಪೋಡು ಸಾಧನೆ ಇಡ್ಪೋಂಡ ದೇವರು ಸಾಧನೆ ಇಜ್ಜಂದೆ ಒಲ್ಲಾಗ ಬತ್ತುಂಡ ಅವಾಗ ರಕ್ಕಸೇಪನಿ ಗ್ಯಾರಂಟಿ ಆಯ್ ದೇವರ ಅಬ್ಜಿ ಇತ್ತೆ ಅಗಸ್ತ್ಯ ಇರ್ಬಂಡಾರು ಪರಶುರಾಮ ಇರ್ಬಂಡಾರು ಇದು ಕೂಡ ನಮ್ಮ ಪಾಡದ ಕಾಲ ಭೈರವೆ ಇತ್ಯಾನಿ ಇಡೀ ಕಥೆ ಬರ್ಪನವಳು ಲಾಸ್ಟ್ ದ ಬತ್ತನತೆ ಓ ತುಳುನಾಡು ಕಲೆರಿ ಈ ತುಳುನಾಡು ಕಲೆರಿದ ಇಡೀ ದೇವರಿ ಏರ್ಕನ್ಗ ಕಾಲ ಭೈರವೆ ಅಪ್ಪ ದಾಯ ಕಾಲ ಭೈರವನಗ ಪರಶುರಾಮಗು ಏರು ಪರಸು ವಿದ್ಯೆ ಕಲ್ಪಾಯಿನಿ ಪರಶುರಾಮಗು ಪರಸು ವಿದ್ಯೆ ಕಲ್ಪಾಯಿನ ಗುರು ಏರ್ಕನ್ಗ ಶಿವೆ ಆ ಶಿವೇನೇ ಮೂಲಿತ ಮೂಲ ಕಾಲ ಭೈರವೆ ಅಪ್ಪನ ಕಾಲ ಭೈರವ ಹೊಲ್ತು ಬತ್ತೆ ಕಾಲ ಭೈರವಲ್ಲಿ ನಾಥ ಬಂತದ ಕ್ಲೇಡ್ ಬತ್ತೀನಿ ನಾಥ ಬಂತకులు ಯಾ ಬತ್ತೀನಿ ನಕುಲು ರಡ್ಡು ಸಾರತ 100 ವರ್ಷದ ದುಮ್ಮೆ ನಾಥ ಬಂತದ ಕತೆ ಮೂಲ ಸುರಾತು ಖಂಡಿತ ಅಪಗ ಆ ನಾಥ ಬಂತ ಕತೆ ಸುರಾತು ಬೌದ್ಧ ಧರ್ಮ ನಮ್ಮ ಏನಪ್ಪ ಬನ ಐದು ದುಮ್ಮೆ ಮೂಲ ನಾಥ ಬಂತ ಬಾರಿ ಪ್ರಬಲವಾದ ಮೂಲ ಪ್ರಬಲ ಬೌದ್ಧ ಧರ್ಮದ ವಜ್ರಾಯನ ಬಂತದ ಒರಿ ಮೂಲಿತ್ತೀನಿ ಬಕದಾಲ ಬೌದ್ಧ ಧರ್ಮದ ಏರ್ ಲೆಜೆಂಡ್ ಕಾಲಿ ವಜ್ರಾಯನ ಬಂತದ ನಾಗಾರ್ಜುನನ ಕಥೆ ಉಂಡು ನಾಗಾರ್ಜುನ ಮಕ್ಕಬ್ಬರು ಅವಲ ನಾಗಾರ್ಜುನ ಮುಗಲು ಒಟ್ಟಿಗೆ ಒಂದೇ ಕಂಪಿಂದಕ್ಕಲು ಒಂದೇ ಸಾಧ್ಯತೆ ಯಾನ್ಲ ಇರ್ಲ SLC ಮುಟ್ಟ ಒಟ್ಟಿಗೆ ಕಲ್ತ ಈ ಇಂಜಿನಿಯರಿಂಗ್ ಬರಿ ಯಾನ್ ಮೆಡಿಕಲ್ ಅಂಚೆ ಬಂದು ಯಾನ್ಲ ಇರ್ಲ ಪಗೆತಾನೆ ಎನ್ನ ಬೇಲೆ ಬೇತೆ ಇರ್ನ ಬೇಲೆ ಬೇತೆ ಇಂದು ತತ್ವ ಅತೆ ವಾ ತತ್ವ ನೆಂಗಳು ಪತಂದ್ ಬೋಪ ಅವು ಸಾಧನದ ಮಾರ್ಗಲು ಅಂಚ ಅಂಚ ಮೂಲುಪ್ಪುನ ಪೂರಾ ಭೂತಲುಂಡತೆ ಪೂರ ನಾಥ ಬಂತದನೆ ನಾಥ ಪಂಥದ ತತ್ವ ಅದನ್ನು ಆಕಾಶ ತತ್ವಡುಪ್ಪು ನಿನ್ ಓಲುಪ್ಪು ನಿಂದು ಈ ಭೂತಲ್ ಪೂರ ಸ್ಪೇಸ್ ಆಕಾಶ ತತ್ವ ಎನ್ನ ಉಲೈ ಪಿದೆ ಪೂರ ವ್ಯಾಪಿಸ ಎನ್ನುವ ಆಕಾಶ ಉಂಡು ಐಟ್ ಉಂಡು ಈ ಲಿಂಗ ಉಂಡು ಈ ಲಿಂಗ ಎನ್ನ ಈ ಶರೀರ ನಾನು ಬುಡ್ದು ಪಿದೆ ಬತ್ತೆಂಡ ಈ ಲಿಂಗಗು ಭೂತ ಅಂದು ಬುದರ್ ಏದಿನ ಭೂತವು ಫಸ್ಟ್ 14 ಮುಗಿಯುನ ಮುಟ್ಟ ಪ್ರೇತ 14 ಕರಿ ಲೆಕ್ಕನೆ ಭೂತ ಅದಾನ ನನ್ನ ಭೂತದ ನನಗೆ ಆರಾಧನೆ ಅವು ಬರ ತಿಕ್ಕದ ಅವು ದೈವಾಡ್ ಮಕ್ಕ ಅವು ಸತ್ಯೋಲು ಇಂಚ ಪೂರ ಪುದಾಡ್ಲಿಂಗ್ ಲೆತ್ತಂದು ಪಾಯ ಅಂಡ್ ಅವು ಆಯ್ನಿ ಅವು ಈ ಪಂಚಭೂತದ ಒಟ್ಟಿಗೆ ಉಪ್ಪು ನಂಚಿನ ಈ ಪಂಚಭೂತ ಒಟ್ಟಿಗೆ ಉಪ್ಪೆರವು ಕಾರಣ ಅಲ್ಲಿ ಈ ಭೂತ ಇತ್ತಿನೆಟ್ಟು ಈ ಪಂಚಭೂತ ಮೂಲ ಉಂಡು ಆ ಭೂತ ಇಜ್ಜಿಂಡವ ಆ ಪಂಚಭೂತ ಲಜ್ಜಿ ತುಳು ಬನ್ಪುನ ಪರತ್ತಿ ಜಿಂಡವ ಸಂಸ್ಕೃತ ಲಜ್ಜಿ ಓಲೆ ಡೆಡ್ ಬಾಡಿ ಅವು ಪರತ್ತಿ ನೆಟ್ಟು ಮೂಲ ಪೂರ ಬತ್ತನು ನನ್ನ ಇರ್ನ ತಮಿಳ್ಲ ಬತ್ತನು ಮಲಯಾಳ ಬತ್ತನು ತೆಲುಗುಲ ಬತ್ತನು ಕನ್ನಡಲ ಬತ್ತನು ಒಯ್ಡ್ ದಾತ್ರ ಬತ್ತನು ಈ ತುಳೂರ್ ದಾತ್ರ ಬತ್ತೀನಿ ಮತ್ತೆ ಈ ತುಳು ಯಾನ್ ಏರ ಸೃಷ್ಟಿ ಮಲ್ತೇರು ಆ ಅಂಚತ್ತು ತುಳು ಮೂಲ ಉಪ್ಪುನ ಅವನ್ ಸೃಷ್ಟಿತ ಯಾನ್ ಬಂಡೆ ಸಂಸ್ಕೃತ ಅವು ಅಲ್ಪ ಉಪ್ಪುನಿ ನಾಕ್ಷರ ತೀತಿ ಅಕ್ಷರ ನಾಶ ಮಲ್ಪೇರ ಅಕ್ಷರ ಅಲ್ಪ ಉಪ್ಪುನಿ ಅಂಚನೆ ಈ ತುಳು ಬನ್ಪುನಲ್ಲ ಉಪ್ಪುನನೆ ಅವ ನಾವೇನು ತೂನು ತೂಯಾದಿ ಏರು ತೂಯಿ ಆಯಾಗ ಅವು ಗೊತ್ತಾಂಡು ಇಂದು ಇಂಚಿನ ತೂ ಗೊತ್ತಾವಂದಿನ ಖಾಲಿ ಶಬ್ದ ಮಾತ್ರ ಬಂಡಿ ತುಳುವ ಪೆಲಕ್ಕಾಯಿ ಅವು ಇಂದು ಪುರ ಬನ್ಪ ತುಳುವ ಬೆಲಕಾಯ್ಡು ಅಗ್ನಿ ತತ್ವ ಉಂಡು ಆಯ್ತಾ ಕಲರ್ ಮಂಜಲ್ ಕಲರ್ ಅಂದ ಆಯ್ತು ಅಗ್ನಿ ಉಂಡು ಫೈರ್ ಎಲಿಮೆಂಟ್ ಉಂಡು ದುಂಬು ದಕ್ಕುಲು ಬಂಜಿ ಗಿಜ್ಜಂದಿನ ಕಾಲೊಡ್ಲ ಬದುಕೊಂದಿತ್ತೀನಿ ಖಾಲಿ ಪೆಲಕಾಯಿ ತಿಂದಿದೆ ಅವಾಗ ಅಂಚಿನ ಪೆಲಕಾಯಿ ಅಗ್ನಿ ತತ್ವ ಉಂಡು ಅಂಚದವು ತುಳುವೆ ಮೃದು ಪುರ ಬನ್ನಿ ಸರಿ ಅಂಡ ಪೆಲಕಾಯಿ ತುಳು ಅತ್ತು ತುಳು ಅಗ್ನಿ ಆಯ್ತಾ ಅಗ ಪಂಡ ಪರ್ವತ ಆ ಪರ್ವತದ್ದು ಅವು ಪುಟ್ಟುಂಡು ಅವು ಅಗ್ನಿ ಅಂಚಿನ ಈ ಶರೀರ ಬಂಡ ಪರ್ವತ ಐದು ಪೂ ಪುಟ್ಟುಂಡು ಅವು ಅಗ್ನಿ ಶರೀರ ಪರ್ವತ ಬಂದ ಇಂದಟ್ಟು ಕೂಡ ಉಳ್ಳಾಡಿ 7 ಪರ್ವತ ಉಂಡು ಆ 7 ಪರ್ವತ 7 ನಮನದ ಅಗ್ನಿ ಉಂಡು ಈಗ ಸಪ್ತಗಿರಿ ಎಂದು ಬರೋದು ತಿಗಲದ ನಾಟು ಒಂಜಿ ಗುಡ್ಡ ಉಂಡು ಈಗ ಶ್ರೀಗಿರಿ ಎಂದು ಬುದಾರು ಅವು ಇರೆಗ್ ಶ್ರೀನಿವಾಸನ ಕತೆಗೆ ಬತ್ತನ ಅಗತ್ಯನ ಕತೆಗೆ ಬತ್ತನ ಈಗ ವಿಂಧ್ಯ ಪರ್ವತ ಅಂದ್ಬುದಾರು ಇನ್ನು ಹಿಮಾಲಯ ಪರ್ವತ ಮೂಲ ವಿಂಧ್ಯ ಪರ್ವತ ಇಂಚ ಬರ್ಪು ಇಂಚ ಯಾನೊಂದು ಎನ್ನ ಆರೆ ಅಹಂಕಾರ ಅವನ್ ತಗ್ಗವಡು ಇಂಚ ತಗ್ಗ ಅಹಂಕಾರ ಬುಲೆಪಿನ ತಡೆಪನು ಆ ಗುಡ್ಡೆ ಮಲ್ಲ ಮಲ್ಲ ಅವನಿತ್ತನಿಗೆ ಆ ಗುಡ್ಡೆ ನುಂತದ ಏನೆಗ್ಲೆ ಕತೆಟ್ ಬನ್ನಿ ಬಟ್ ಆ ಕಥೆನೇ ಮೂಲ ಎಂಕ್ಲನ ಉಲೈಡ್ ಎಂಕುಲ್ ತುಯಿಜೆ ಎಂಕುಲ್ ಖಾಲಿ ಕಥೆನೇ ಓದಿನಿ ರಾವಣಗ್ 10 ತರ ಎಂಚ ಬಕ್ಕ ಬ್ರಹ್ಮಗ್ 4 ತರ ಎಂಚ ಪ್ರಶ್ನೆ ಮಲ್ಪನೆ ಹೊರತು ಉತ್ತರ ನಾಡ್ದಿ ಜತ್ತ ಉತ್ತರ ನಾಡ್ಲೆ ಫಸ್ಟ್ ಉತ್ತರ ಇಜ್ಜಂದಿನ ಪ್ರಶ್ನೆ ಅತ್ತು ಉತ್ತರ ಉಪ್ಪುನೇ ಪ್ರಶ್ನೆ ಅಂಡ್ ಅವೇನು ತೆರಿಯರೆ ಕುಡೊಂಜಿ ಡೈಮೆನ್ಷನ್ ಎಂಕುಲ್ ಕಲ್ಪಡು ಕುಡೊಂಜಿ ಆಯಾಮನ್ ಎಂಕುಲ್ ತೂವೋಡು
ಆ ಆಯಾಮ ಬನ್ನಗ ಈ ಚಕ್ರలు ಚಕ್ರದ ದಳಕುಲು ಅಕ್ಷರలు ಹೀಲಿಂಗ್ ಸಮ್ಮೋಹಿನಿ ವಲ್ಲ ಕೊಡೊಂಜಿ ಮನಸ್ಸದ ಕೊಡೊಂಜಿ ಸುಪ್ತ ಮನಸ್ಸನ್ನು ಜಾಗೃತ ಮಲ್ಪುನಿ ಅಲ್ಪಾಯ ಜನ ಇರು ಬೇತೆ ಮುಲ್ಪ ಇರು ಜನನೇ ಬೇತೆ ಸೊ ಇಂಚಿನ ಪೂರ ವ್ಯವಸ್ಥೆ ಎಂಕಲ್ನ ಉಲಾಯ್ಡು నేను పూర తెరీదు అవేನು జాగ్రత్త మల్పునంచిన ಒಂಜಿ ವ್ಯವಸ್ಥೆ ಆವಡು ಆ ವ್ಯವಸ್ಥೆ ಐತಾತಿಗೆ ಯಾವೊಂದುಂಡಿ ಎಂಕಲ್ಗೆ ತೈತೊಟ್ಟಿಗೆ ಪೋಯರೆ ಮಾತ್ರ ನಿಮಗೆ ದಾಲ ಮಲ್ಪೇರೇಜಿದ ನಾವು ಪೂರ ಕೊನೋ ಒಂದುಂಡು ಅಂಚಿನ ದೈವ ದೇವರ ನಕ್ಕಲು ಎಂಕಲು ಇನಿ ಮುಟ್ಟ ಪೂಜೆ ಮಲ್ತಂದು ವೈದ ಆ ಬಿತ್ತು ಇನಿಕಲ್ ಎಂಕಲ್ ಉಲಾಯ್ಡುಂಡು ಅಂಚಾದ ಎಂಕ್ಲೆ ಪೋಯರದಲ್ಲ ಬಂಗದಾಲಜಿದ ಅವನ ಭೂತ ಬತ್ತು ನಾನು ಒಂಜಿ ಸರ್ತಿ ಆ ಶಕ್ತಿಯನ್ನು ಉಲಾಯ್ಡು ಜಾಗ್ರತ ಆಂಡ ಬಕ್ಕ ಅಂದು ಪೂರ ಶಕ್ತಿ ಜಾಗ ಪೊಕ್ಕಡೇರು ನಾಟಕ ಮಲ್ಪನಾಗ ಬಾಬುಜಿ ಖಂಡಿತ ಪೊಕ್ಕಡೇರು ದರ್ಶನ ಬತ್ತಿ ಲೆಕ್ಕ ಮಲ್ತ ನಾವು ಆಯ್ಜಿ ದರ್ಶನ ರಿಯಲ್ ಬರೋ ಟ್ರಾನ್ಸ್ ಬಂದ ಸ್ಥಿತಿ ಆ ಸ್ಥಿತಿ ಮಧ್ಯಂತರ ಜಗತ್ತು ಅನ್ಪನ ಮಧ್ಯಂತರ ಜಗತ್ತು ಅವು ಬೇತ ಒಂಜಿ ಜಗತ್ತುಂಡು ಅವಳು ಮಲ್ಲ ಪ್ರಪಂಚ ಇಂದು ದಾಲತ್ತ ಐತೆ ಎದುರು 40-33 ಕೋಟಿ ದೇವತೆ ನಕ್ಕಲು ಪೂರ ಇರ್ನ ಎದುರುಡೆ ಇಪ್ಪುನು ಮೂಜಿ ಲೋಕೋಲು ಪೂರ ಇರ್ನ ಎದುರುಡೆ ಅಂಚಿನ ಒಂಜಿ ತತ್ವ ಮೂಲ ಎಂಕಲ್ನ ಉಲಾಯ್ಡು ನಾ ಭಾಷೆನು ಎಂಕಲ್ನ ಜೋಕ್ಲೆಗ್ ಎಂಕಲ್ನ ಪೀಲಿಗೆ ಕಲ್ಪವಡು ಪರೋಟ್ಟು ಎಂಚಿನ ಉಂಡು ಪರಶುರಾಮೆ ಪೂರ ಪೊಕ್ಕಡೆ ಬಂದ ದಾಲ ಪ್ರಯೋಜನ ಇಜ್ಜಿ ಈರು ಪೊಕ್ಕಡೆ ಬಂದು ಬುಡ್ಡ ಬಗ ಈ ಪರೋಟ್ಟು ಆಸು ಉಪ್ಪು ನೆಂಚ ಕಲ್ಪುವಾರು ಇರು ಆ ಭಾಷೆಟ್ ಕಲ್ಪುವಾರು ಅಂದ ನನ್ನ ಜಮದಗ್ನಿ ರೇಣುಕೆ ಮಂಡೆ ಕಟ್ತೆ ಇಂದು ಪೂರ ತತ್ವಡು ತೂಯರ್ಂಡ ಇಂದು ಗೊತ್ತಾಪ್ನು ಇನ್ನು ಇಂಚನ ತೂಯಿನೇ ಇಜ್ಜಿಂಡ ಅವನು ಕಲ್ಪನೆ ಇಜ್ಜಿಂಡ ಈಗ ಶಾಲೆ ತಾಲ ಉಂಡ ಏರು ಕಲ್ಪವನಿ ನಾನು ಐಕ್ ಒಂದು ಶಾಲೆ ಅವಡು ಆ ಶಾಲೆ ಅಂಡ ಐಕ್ ಡಿಗ್ರಿ ಈರು ಡಿಗ್ರಿ ಮಲ್ತಾರ ಇಂಜಿನಿಯರಿಂಗ್ ಮಲ್ತಾರ ಮೆಡಿಕಲ್ ಹೂವು ಈರು ಕಲ್ದುಪ್ಪಾರು ಈರು ನಡೂಟು ಉಂಡದು ಒಂಜಿ 2 ತಿಂಗೋಲ 3 ತಿಂಗೋಲು ಎನ್ನ ಶಾಲೆಗೆ ಆ ಶಾಲೆ ನಾನು ಇನ್ನೇನು ಪೂರ ಕಲ್ಪವೆ ಇರೆಗ ಅವಲ ಗೊತ್ತಾಂಡು ಎಲ್ಲಿಡೆ ಇರೆಗ ಪೂರ ಗೊತ್ತಾವದು ಪೂರ್ಣ ಅಪ್ಪ ನೀರು ಇಂಜಿನಿಯರಿಂಗ್ ಮಲ್ಪೊಡ್ಚಿ ಮೆಡಿಕಲ್ ಮಲ್ಪೊಡ್ಚಿ ಅಂಚತ್ತು ಐತ ಒಟ್ಟಿಗೆ ಕಲ್ಪನೆ ಒಂಜಿ ತಿಂಗೋಲ 2 ತಿಂಗೋಲ ಒಂಜಿ ಕೋರ್ಸ್ ಲೆಕ್ಕ ಕಲ್ಪನಾಗ ಇರು ಎನ್ನ ದೈವ ಎಂಚಿನ ಭೂತ ಎಂಚಿನ ಇಂದು ಪೂರ ಎಂಚ ಓಲ್ ಉಂಡು ಎನ್ನ ಅವನ ಎಂಕುಲು ಜಾಗ್ರತ ಮಲ್ಪುನ ಎಂಚ ಇನ್ನೇನು ಪೂರ ಕಲ್ತುಂಡ ಎಂಕಲ್ನ ಧರ್ಮನು ಒರಿಪೇರೆ ದಾಲಾ ಬಂಗಜ್ಜಿ ಪ್ರಪಂಚದ ಪೂರ ಧರ್ಮ ಸರ್ವನಾಶ ಆದ ಪೋವು ಎಂಕಲ್ನ ಧರ್ಮకు దాలాపు దుంబులాతజి నాలాపు దాయపంటే పరశురామే చిరంజీవి సైపూజే అనుకున్నాను సైపుని ఏరు బాకీ దగ్గర కూడా సై వేరు పరశురామే సైపూజే ಸಪ್ತ ಚಿರಂಜೀವಿ ನಕುಲು ಸಪ್ತ ಚಿರಂಜೀವಿ ಒಂಜಿ ಪರಶುರಾಮೆ ಉಲ್ಲಂದಿತ್ತಿನ ಬಾಕಿದಲ್ಲ ಪೋಡ ತೆಲ್ಪ ಖಂಡಿತ ಖಂಡಿತ ಸೊ ಇಂಚಿನ ಐತ ಒಟ್ಟು ಮೊರೆಂಡ ಮಂಜಿ ಅರ್ಧೋಡು ಒರಿತ್ಪಾದ ಈ ಸಂಖ್ಯೆ ನಮ್ಮ ತುಳು ತಲಭಾವತೆ ಪಂಡ ಕನ್ನಡ 1 2 ಅವಲ ಒಂಜಿ ರೀತಿದ ಮಂತ್ರ ಅಂತಾರೆ ಇದೆಂಕುಲು ಒಂಜಿ 2 3 4 5 6 7 8 9 10 ಪುರ ಪಂಡ ಮುರಣಿಯಾನ ಪಂಡೆ ಎಂಚ ನವದುರ್ಗೆ ನಕ್ಕುಲು ಎಂಚ ಬರ್ಪೇರು ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಅಂಚ ಉದ್ದ ಗೋಪುನು ಅಂಚನೆ ಮೂಲು ತುಳುಟಿತ್ತೆ ಅವು ಕನ್ನಡ ತಿಗಲದ ನೋಡ್ತಾ ಬಂಡ ನಿತ್ಯ ಕೆಕ್ಕಿಲ್ದಡೆ ಬರ್ಪುನು ಅವಲಿಚ್ಚ ಎಂಕುಲು ಒಂದು ಎಂಕುಲು ಕನ್ನಡ ಬಣ್ಣತೆ ಅವು ಒಂದು ಓಮನು ಎಂಕುಲು ಧರಿಸಾಂಡ ಒಂಜಿ ಮಾತ್ರ ದೇಹ ಭಾವ ಪೋಂಡು ಇತ್ತೆ ಓಂ ಮಾತ್ರ ಉಂಡು ಒಂದು ಮಾತ್ರ ಮೂಲ ಅಂಚದ ಮೂಲ ಅವೇ ಓಂ ಆ ಓಂ ಉರ್ದು ಜ ಪುಟ್ಟುನಿ ಒಂಜಿ ಅವಳು ಧರಿಸನು ಮೂಲ ಪುಟ್ಟುನು ಮೂಲ ಪುಟ್ಟು ವಿಶುದ್ಧಿ ಚಕ್ರೋಡು 14 ಅಕ್ಷರలు ಪುಟ್ಟುನಿ ಆ ಈ ಎಕಡೆ ಬಂದಿದ ಆ ಈ ಊ ಏ ಬರ ಅವು ಒಂಜಿ ಅವದು ಒಂಜಿ ಎಡ್ದು 14 ಪುಟ್ಟುನು ನನ್ನ ಚಂದ್ರನ ಕಾಲೆ ಅವು ಪೂರ ಇಟ್ಟು ಬರ್ತನು ಒಂಜಿ ನನ್ನ ಒಂಜಿ ಆಯ್ಬಕ್ಕ ನನ್ನ ರಡ್ಡ ಅವಡಂದಾಂಡ ರಡ್ಡ ಅಂದ್ರೆ ರಾಪ್ ಅನ್ಪುನಂಚಿನ ಅಗ್ನಿ ತತ್ವ ಅವು ಮಣಿಪುರ ಚಕ್ರದು ಅವು ಐತೆ ಭೈರವೇಂದ ಇನಿ ಇತ ಹರಾಡು ಪರಾಡು ಎಂದು ಪೂರ ಪನ್ನಾಗ ಅವು ಆ ಡಾ ಮುಲ್ ತುಡುಪಿದ ಬಪ್ಪುನಿ ಅಂಚ ಪೋನಾಗ ಒಂಜಿ ಭೌತ ಶರೀರ ಮಕ್ಕೊಂಜಿ ಲಿಂಗ ಶರೀರ ರಡ್ಡಾಂಡ ಸೊ ಅವು ಶರೀರೋಡು ಬನ್ನಿ ನನ್ನ ಈ ಅಕ್ಷರಲು ಪೂರ ಅಕ್ಷರಲ್ಲ ಅಂಚನೆ ಮುಲ್ಪಾಡು ಒಂಜಿ ಪಿದೈ ಬನ್ನಾಗ ರಡ್ಡು ಬೈ ರವ ರಡ್ಡು ಶಬ್ದ ರಡ್ಡು ಬಾರಿ ಶಬ್ದ ಮಲ್ತ ಪುಟ್ಟಿನಾಯಿ ಮಗ ಮೂಜಿ ಬನ್ನಗ ಮಾ ಪಂಡ ಯಾನು ಮೂ ಪನ್ನಗ ಊ ಕೂಡ ಉತ್ತಿಷ್ಟ ಜಾ ಪಂಡ ಪುಟ್ಟುನಿ ಎಂಜ ಪುಟ್ಟಿನಿ ಮೂಜಿ ಮಂಡ್ಯದಯ ಪುಟ್ಟಿ ಎಂದು ದತ್ತಾತ್ರೇಯ ಇರ್ನ ಒಳ್ಳೆ ಜ್ಞಾನ ಪುಟ್ಟುಂಡು ಇರ್ನ ಬ್ರಹ್ಮ ಗ್ರಂಥಿ ವಿಷ್ಣು ಗ್ರಂಥಿ ರುದ್ರ ಗ್ರಂಥಿ ಜಾಗ್ರತ ಅಂಡು ಪನ್ನಗಿರಿಗೆ ಬ್ರಹ್ಮ ಜ್ಞಾನ ಬತ್ತುನು ಬ್ರಹ್ಮಜ್ಞಾನ ಬರೋದಿತ್ತಿನ ಮೂಜಿ ಗ್ರಂಥಿ ಜಾಗ್ರತ ಆದಿತ್ತಿನ ಬ್ರಹ್ಮಜ್ಞಾನ ಇಜಿನ ಬ್ರಹ್ಮಜ್ಞಾನ ಇದನ್ನ ಖಾಲಿ ಒಂಜಿ ಜ್ಞಾನ ಮಾತ್ರ ಒಂಜ ಭಾವನದ ಒಂಜಿ ದೇಹದ ಒಂಜಿ ಜ್ಞಾನದ
ಅಂಡೆ ನಾಲ್ ಪನ್ನಗ ನಾ ಪಂಡ ಹತ್ತು లా పండ మూలాధార అవు లు ఆ లు పన్నగా మూలాధార చక్రుడు ఓ ఉండు అవు నాలుగు పృథ్వీ జల అగ్ని వాయు ఇందు అవు అత్తు ఇందు అవేನು ಪೂರ ಓ ಪತ್ತದಿತ್ತು ನಾ ನಾಲೇನು ಅವು ಅವ್ ನಾಲೇರು ನಾಲ್ ಬ್ರಹ್ಮೆ ಪತ್ತದಿತ್ತೀನಿ ಪತ್ತದೇನು ಮುರಂಡು ಮಾಡಿದ ಕೂಷ್ಮಾಂಡಿನಿ ಲಿಪನ್ವ ಲಿಂಗ ಶರೀರ ದೇಹ ಭಾವ ಪೋಯಿ ಬಕ್ಕ ಮುಲ್ ದೇಹ ಉಂಡು ಯಾನುಲ್ಲೆ ಅಂತ ಎಂಕ ಗೊತ್ತಿಜ್ಜಿ ಹೋಗುಂಡು ಎನ್ನ ಭೂತ ಉಂಡು ಮೂಲು ಯಾನು ಗೊತ್ತಿಜ್ಜಿ ಕಾಣ ಇನ್ನು ಉಂಡು ಶರೀರ ಮೂಲು ಉಂಡು ಅಣ್ಣ ಹೆಂಗೆ ಗೊತ್ತಿಜ್ಜಿ ಯಾನ್ಲ ಏರಂದು ಗೊತ್ತಿಜ್ಜಿ ಶರೀರ ಎಲ್ಲ ಗೊತ್ತಿಜ್ಜಿ ಯಾನು ಭೂತ ಅಂದು ಗೊತ್ತು ನೀನು ಸೊ ಇಂಚಿನ ಸ್ಥಿತಿರು ಉಂತು ಅವನ ಬ್ರಹ್ಮನ ಸ್ಥಿತಿರು ಉಂತು ನೀ ಜ್ಞಾನದ ಸ್ಥಿತಿರು ಉಂತು ನೀನು ನಾನು ಐನು ಬನ್ನಗ ಇಂದ್ರಿಯ ಐಂದ್ರಿಯ ಪುರ ಬಂಡ ಅವನ ಈ ಇಂದ್ರಿಯ ಪುರ ಒಲುಪುನಿ ಅವು ಪುರ ಇಂದೇಟ್ ಶರೀರ ಒಡುಪುನಿ ಅವು ಯಾನತ್ತು ಯಾನತ್ತವು ಬಗು ಅವು ಇಂದೇತ್ತ ಶರೀರದ ಅಂದ ಕಣ್ಣು ಕೆಬಿ ಮೂಕು ನಾಲ ಚರ್ಮ ಶರೀರ ಇರ್ನಾನ ಅಂಚಾದ ಈ ಶರೀರ ಗ್ರಹಿಣಿ ಎಂದು ಪುದಾರು ಓ ಗ್ರಹಿಸುಂಡು ಐಕೆ ಈ ಶರೀರ ಗ್ರಹಿಣಿ ಎಂದು ಪುದಾರು ಅವ ಆಣನ ಶರೀರ ಗ್ರಹಿಣಿ ಪೊಣ್ಣನ ಶರೀರ ಪೊಣ್ಣೆ ಗ್ರಹಿಣಿ ಅಂಚ ಪ್ರಕೃತಿ ಬಂದು ಅಡೆಗ್ ಐನಾಡು ಆ ಪಂಡ ಆಕಾಶ ಜಾ ಪಂಡ ಪುಟ್ಟುನಿ ಈ ಆಕಾಶ ಹೊಡೆದು ಪುಟ್ಟಿನವು ಪನ್ನಗ ಈ ಶರೀರ ನೀರ್ತಿ ಒಂದ್ಸತಿ ಗುಂಡ ಪನ್ನಗ ಪ್ರತ್ಯಾತ್ಮನೆ ಗಂಧಂ ಪರಿಕಲ್ಪಯಾಮಿ ಕೊರಿಯೆ ಅಂದಿರು ಪಂಡ ನಾನು ನೆಕ್ಸ್ಟ್ ದಾದವರಿದ್ದೀನಿ ಆಕಾಶಾತ್ಮಿಕಾಯ ಪುಷ್ಪಂ ಪೂಜಯಾಮಿ ಐಟು 7 ಪೂಲುಂಡು ಆ ಪೂನಿತ ದೇವರಿಗೆ ಸಮರ್ಪಣೆ ಮಲ್ಪ ಅವನ 7 ಪೂಟು 7 ಎಂಕ್ಲಿಗೆ ಅವು ಮೂಲಾಧಾರದು ಆಜ್ಞಾ ಚಕ್ರ ಮುಟ್ಟ ಮಾತು ಷಟ್ ಚಕ್ರ ವೇದನ ಮಲ್ಪುನಿ ಅಪಗೌಲು ಆಜಿ ಓ ಆಕಾಶ ಹೊಡೆದು ಜಾ ಪುಟ್ಟಿನಿ ಓ ಪುಟ್ಟಿನಿ ಈ ಆಜಿ ಪುಟ್ಟಿನಿ ಈ ಪನ್ನಗ ಇಂದು ನನಗೆ ಚಕ್ರ ತೋಜುನೇರೆಗು ಮನಸ್ಸಿಡು ತೋಡು ಆ ಇಂಚು ಚಕ್ರ ಮೂಲಾಧಾರ ಕೆಂಪು ಕಲ್ಲರ್ ಉಂಡು 4 ದಾರ ಉಂಡು ಪೂರ ಮನಸ್ಸಿಡು ತೋಡು ಓಲ್ಲ ಕಣ್ಣಿಗೆ ತೋಜವು ನಾನು ಐದು ಬಕ್ಕ ಅದಾಗ 7 ಪನ್ನಗ ಏನ್ ಮಾಡಿ ಏ ತತ್ ಅವು ಒಂದು ಅವು ಪನ್ನಗ ರಡ್ಡು ಬರ್ಪುಂಡು ಅವು ಓ ಒಂಜಿ ಭೌತ ಶರೀರ ಲಿಂಗ ಶರೀರ ಬಂದು ಅಂಜ 7 ಲಾ ಪನ್ನಗ ನಳತ ಪಂಡೇನ್ ಅವು ಲಾ ತಿರ್ತಿರ್ದು ಮಿತ್ತು ಪೋಪುನಿ ಸೊ ಇಂಚ ಮಿತ್ತು ಪೋನಾಗ ಅವು ಸಪ್ತ ಚಕ್ರೋಡು ಪಾಸಾದ ಪೋಪುಂಡು ಅಂಜದ ಪನ್ನ ಈಗ 7 ಅಪ್ಪ ಆ 7 ದಾಯಪನ ಸೂರ್ಯನ ರಥಕ್ಕೂ 7 ಕುದುರೆ ಉಂಟು ಅಶ್ವ ಅಂದು ಪದರ ಅಶ್ವ ಪಂಡ 7 ಅಂದು ಒಂಜತ್ತು ಅಶ್ವ ಪಂಡ ಒಂಜಿ ಕುದುರೆ ಹತ್ತು 7 ಕುದುರೆ ಸೇರಿದು ಒಂಜಿ ಅಶ್ವ ಅಂದ್ ಮನ್ನ ಒಂಜೆ ಕುದುರೆ ಅಂದ್ ಮಣ್ಣಿ ಅಶ್ವ ಪನ್ನಗ ಇರಿ ನೀನು ಒಂಜೆ ಅಂದ ಅಶ್ವ ಪನ್ನಗ 7 ಅಂದು ಪನ್ನ ಇರ್ನ ಈ ಶರೀರೋಡು 7 ನಮೂನೆದ ಸ್ವ ನಾನು ಉಲ್ಲೆ ಬೇತೆ ಬೇತೆ ನಮೂನೆ ಬೇತೆ ಬೇತೆ ಭಾಷೆಡು ಅವೇನು ಅక్కడ ಪಂಚ ಭಾಷೆಡಿ ಅಂತ ಪಂಚ ಡ್ರಾವಿಡರು ಮಣ್ಣಿ ಒಳ್ಳೆ ಪುರ ಮೂಲೆ ಉಳ್ಳೇರು ಮೂಲಾಧಾರಡು ವಿಶುದ್ಧಿ ಚಕ್ರಮಟ್ಟ 5 ಡ್ರಾವಿಡರ್ಲ ಮೂಲೆ ಉಳ್ಳೇರು ಇರೇಗು ಈರಿ ಏರಿಂದ ಎಟ್ಟು ಯಾನು ಮೂಲ್ ಕೆಕಿಲ್ತಾಯಿ ಯಾನು ಮುಲ್ತಾಯಿ ಇಂಚ ಪನೋಡಿರು ಅವು ಎಂಗ್ಲೇ ಗೊತ್ತಿಜಿ ಬನ್ರೆ ಅಂಡ ಮಗ ಹೆಣ್ಮ ಕೂಡ ಏ ಪನ್ನಗ ಏ ತತ್ ಆ ಮಾ ಪಂಡ ಯಾನು ನಾ ಅಂದ್ ಪನ್ನಗ ಅತ್ತು ಅವು ನಾ ಯಾಕಡ್ದು ಅತ್ತು ಇಂದು ಈ ಪಿದಾಯದ ಅತ್ತು ಉಲಾಯ್ದಾನ್ ಆ ಉಲಾಯ್ದ ಮೊನ್ನೆ ಪಂಡ ಎನ್ಮ ಬೈರವೇರು ಇಂಚ ಪಿದಾಯ ಬರ್ಪಿರು ಅಷ್ಟ ಬೈರವೇರು ಅಷ್ಟ ಸಿದ್ಧಿಲು ಇಂದು ಪೂರ ಎಂಜ ಬಂದು ಅಷ್ಟ ಸಿದ್ಧಿ ನವ ನಿಧಿಕೆ ದಾತ ಬಂದು ಇದಾಗ ಇಂದಟ್ಟು ಬಂದ್ಪುಂಡು ಇಟ್ಟು ನಮ್ಮ ಹನುಮಾನ್ ಚಾಲಿಸುಡು ಅವನ ಅಷ್ಟ ಸಿದ್ಧಿ ನವ ನಿಧಿಕೆ ದಾತ ಬಂದು ಆ ಏರ್ಗೆನ್ನಗ ಆ ಹಿಂದೆ ವಿದ್ಯುತ್ ಕಾಂತಿಯ ತರಂಗ ಮಿತ್ರದ ಬೋಪನಾಗ ಮುಖ್ಯ ಪ್ರಾಣಿ ಎಂದು ಪುದಾರು ಇಂದು ಗಾಳಿ ಹತ್ತು ಅಷ್ಟ ಸಿದ್ಧಿ ಮಲ್ತ ದಿನ ಆ ಅಷ್ಟ ಸಿದ್ಧಿ ಕೊರ್ಪೆ ಇರೇಗಂದು ಆಯ ನೀರು ಪತ್ತಂಡು ಇರಾಗ ಅಷ್ಟ ಸಿದ್ಧಿ ಕೊರ್ಪೆ ನನ್ನತ್ತೆ ಅವು ಪೂರ ಅಂಚ ಬಂದ ಅವು ಅಂಚೆನತ್ತಿ ಉದ್ದಾಪುನಿ ಅವು ಅಂಚತ್ತವು ಅವು ಬೇರ್ತೇನೆ ಉಂಡಾಯ್ತು ಕಥೆಗಳು ಅನ್ನ ತತ್ವದೊಬ್ಬರು ಸರಿ ಉಂಡಿ ಎಂಕುಲು ಒಟ್ರಾಸಿ ಪೋತೆ ಒಲು ಅದು ಒರಂಬ ಓ ಪನ್ನಗ ಅವೇ ಓಂದ ಬಾ ಪಂಡ ಜ್ಞಾನ ಓ ಜ್ಞಾನ ಆ ಜ್ಞಾನ ಬತ್ತಿರ ಹೊಲ್ತದ್ದು ಆ ವರಂಬರ್ದು ಓ ಆಯ್ಬಕ್ಕ ರಾ ಬತ್ತನ ರಾ ಅಗ್ನಿ ತತ್ವ ಐಡ್ದು ಬಾ ಪನ್ಪುನಂಚಿನ ಜ್ಞಾನ ಬತ್ತದು ಒಲ್ದು ಬತ್ತನು ವರ್ಮ ನಮನದ ಹಾರ್ಮೋನ್ ಮುಖಾಂತರ ಇರು ಜ್ಞಾನ ಪಡೆ ಭಾವನಾಥ ರಥಾತೀತಿ ಭಾರತ ಭಾವನೆಲ್ಲಡು ನಿರತ ಹೊಡೆದ್ರೆ ವರ್ಮ ಹಾರ್ಮೋನ್ ಬೋಡೈ ಆ ವರ್ಮ ಹಾರ್ಮೋನು ಜ್ಞಾನೋಡು ಇರ್ತು ಹೊಡ್ಕೊಡು ಜ್ಞಾನೋಡು ಈಗ ವರ್ಮ ಇಂಜ ವರ್ಮ ಪುರ ಆಂಡ ಬಕ್ಕ ಈರವೇನು ಬತ್ತು ಬನ್ನ ಎಂಕ್ಲು ಕನ್ನಡ ಅಂಡ 10 ಮೇಲೆ 10 ಮೂಲ 10 ಮೂಲ ಏನು 10 ಅವನ್ ನಂಬುಲ ಕಲ್ಲು ಬಾಡ್ದು ಭೂತ ಬಂದು ನಂಬುಲ ಯಾವ ಬಕ್ಕದಾಗ ಮಲ್ಪಡ್ಸಿ
ಮೂರ್ತಿ ಕಟ್ಟೋಡ್ ಚೈಕ್ ದಾಲ ಗುಡಿ ಗೋಪುರದಲ್ಲಿ ಹಾಲು ಆಗತ್ತಿದ್ದು ನಾವು ವಿಷಯ ಎಲ್ಲ ಬರ್ತೀವಿ ಪ್ರಕೃತಿದ ವಸ್ತು ಪ್ರಕೃತಿದ ಪುಣ್ಯ ಪ್ರಕೃತಿ ಇನಿ ಜಾಗ ಇಜ್ಜತೆ ಎಂಕ್ಲೆಡ ಅಂಚದ ಎಂಕ್ಲು ಗುಡಿ ಪುರ ಕಟ್ಟೋಡ ಅಪ್ನ ಸೊ ಎಂಚಿನ ತತ್ವಲ ఇప్పుడు ఎంకుల భాష ఆత ఉత్కృష్ట ఉండు అండ ఎంకులు సంశోధన మల్పునంచిన మనస్థితి ఎంకులు దాయబనగిరికి ఎల్లిడే ಶಾಲೆಡ್ ಕಲ್ಪೈನ್ ಆರ್ಯಾರು ಡ್ರಾವಿಡರು ಏರ್ ಕಲ್ಪೈನ್ ಟೀಚರ್ ಅತ್ತ ನನ್ನ ಈ ಪ್ರಶ್ನೆ ಅಲ್ಪರುಂಡೈ ಪ್ರಶ್ನೆ ಆಪ ಮಲ್ಪುನಿ ಮಲ್ಲಾಯಿ ಬೆಕ್ಕ ಇರಗೆ ಏರಾಣ್ಲ ಬತ್ತದ ಆರ್ಯ ಡ್ರಾವಿಡ ಬಂತುಂಡ ಅಪಗೆ ಈ ಪ್ರಶ್ನೆ ಮಲ್ಪರು ಅವು ಎಂಚಾರ್ಜ್ ಕೇನ್ವಾರು ಅವು ಎಲ್ಲಿಡೆ ಬೊಗ್ಗಾದ ಬುಡ್ದಾತು ನನ್ನ ಇರೋದು ಕ್ವಶನ್ ಮಲ್ಪುಜಾರ ಅವು ಪರೀಕ್ಷೆ ಬರ ಬರೆದಾತನು ಬಾಯಿ ಪಟ ಅಂತ ಮುಗಿದಾತು ನನ್ನ ಕೂಡ ದಾಯ ಪ್ರಶ್ನೆ ಮಲ್ಪುನಿ ಇನ್ನೀ ಬೈದಿನ ಕಾಲ ಪ್ರಶ್ನೆ ಮಲ್ಪುನ ದಾಯ ಪಣ್ಣ ಜನೋಕ್ಲಿಗೆ ಅರ್ಥ ಹೊಡಿಂದು ದಾದ ಬಂತು ಇಂದು ನಾಯಗ್ ಇಜಿನ ಕಾಲ ಎಂಕುಲು ಗಲಾಟೆ ಮಲ್ತಂದು ಒಪ್ಪುನಿ ಎಂಕುಲಿನ ಕಲ್ಪುಜ ಎಂಕುಲು ದಾನ ಕಲ್ಪನ ವಿಷಯ ಇಜ್ಜಿ ಉಂಡ ನಿಜವಾದ ಎಂಕುಲಿ నేను కలుతుదోడు నేను కలుతుది ఎంకులు దాదన్న మల్దుండ అప్పుడు ఎంకులకి మూజులు ఐనులా ఒంజే ఈ ఐనులా మూలు పోడు ఈ ఐనులా ఎంకులన ముల్త ఈ అర్ధ భారತದ ಧರ್ಮನು ರಕ್ಷಣೆ ಮಲ್ಪನಂಚಿನ ವಿಷಯಲು ಐಟು ಉಂಡು ಎಂಕುಲಿ ತುಳುನು ಬತ್ತಂದು ಭೂತ ಗೀತ ನಾಗೆ ಪುರ ಮಂಡಿ ಜನ ಅಂಚನೆ ತಮಿಳ್ದ ಬೇತೇನೆ ಪನ್ಪೆ ಆಂಧ್ರದ ಬೇತೇನೆ ಪನ್ಪೆ ಕನ್ನಡದ ಬೇತೇನೆ ಮಲಯಾಳದ ಬೇತೇನೆ ಪನ್ಪೆ ಅಕ್ಲು ಆತೆ ನಲ್ಪ ಒರಿಪಾದ ದೀತೇರಾ ಎಂಕುಲ್ದಲ್ಲ ತಿರುಪತಿಗೆ ತಿಮ್ಮಪ್ಪ ಮೂಲು ಕಟ್ಟದಿದ್ದಾಲ ಅಜ್ಜಿ ಎಂಕಲ ಮೂಲಕ ಶ್ರೀಶೈಲ ಮಲ್ಲಿಕಾರ್ಜುನ ಮೂಲಿಜ್ಜತ್ತ ఇప్పుడు ಎಂಕಲಡೆ ಎತ್ತಿ 40 ಇಜ್ಜತ್ತ ಅಂಚ ಸಪರೇಟ್ ಆದ ಎಂಕುಲು ಈ ಧರ್ಮವನ್ನು ಒರಿಪೆರೆಗೋಸ್ಕರ ಈ ಅಗಸ್ತ್ಯ ಪನ್ಪನಂಚಿನ ಗುರು ದಕ್ಷಿಣ ಭಾರತಕ್ಕೆ ಬತ್ತೆ ಐದು ಬಕ್ಕ ಈ ನಾಥ ಪಂಥದಕ್ಕೂ ಬತ್ತೇರು ಐದು ಬಕ್ಕ ಶಂಕರಾಚಾರ್ಯರು ಈ ನನ್ನ ಮಧ್ವ ತತ್ವ ಇಂದು ಪೂರ ಬತ್ತದು ಮುಲ್ಪ ಬಾರಿ ಸಮೃದ್ಧಿ ಮಲ್ದ ಎಂಕ್ಲಿನ್ ಮಾರಿ ಎಂಕ್ಲು ಮಿತ್ತುವುದು ಅಂತದ ಆಂಡ ಇಂದು ಆರಿಯರು ಪನ್ಪುನಂಚಿನ ಮನಸ್ಥಿತಿತ ಏರು ಉಲ್ಲೇರ್ತುಲೆ ಅಕ್ಲಿಗೆ ಇಂದು ಅರ್ಥ ಯಾರ ಸಾಧ್ಯ ಅಂಚ ಒಂದು ದ್ರಾವಿಡಿಯರಂದು ಏರುಲ್ಲ ಎಂಕ್ಲು ಎಂಕ್ಲೆಗೆ ಆರಿಯರು ಎಂಚಿನಂದು ಗೊತ್ತಾರ ಸಾಧ್ಯ ದಯಪಂಡ ಎಂಕುಲ ಆಚರಣ ನಿಜ ಅಂಚದ ಅಕ್ಕಲೆಗೆ ಎಂಕಲ್ನ ವಿಷಯ ಗೊತ್ತಿ ಎಂಕ್ಲೆಗೆ ಅಕ್ಕಲ್ನ ವಿಷಯ ಗೊತ್ತಿ ಎಂಕುಲ ಅವು ಪುರ ಪೊಟ್ಟು ಬನ್ಪ ಇನ್ನೇನು ಪುರ ಪೊಟ್ಟು ಅನ್ಪಿ ಆತೆ ಬಕದಾಲ ಆತೇಜಿ ಮಗ ಉಪ್ಪೆರ ಜ್ಞಾನ ರಡ್ಡು ಜನ ರಡ್ಡು ಜನ ಆಟು ಗೀಟು ಪೂರ ಉಂಡ ಸೇಮ್ ಅತ್ತೆ ಆರ್ಯ ಅಂಡದಾನೆ ದ್ರಾವಿಡ ಅಂಡದಾನೆ ನೆತ್ತೆರಡದಲ್ಲ ಚೇಂಜಸ್ ಅಂಡ ವೈಟ್ ಚೇಂಜಸ್ ಅಂಡ ನಾಲ ಪೂರ ಸೇಮ್ కానీ మే పాడిన కుంటుడు పాడిన నామోడుదల ಒಂಚೂರು ವ್ಯತ್ಯಾಸ ಒಪ್ಪತ್ತಂದು ಬಕ್ಕ ಪೂರ ಸೇಮ್ ಅತ್ತೆ ಖಂಡಿತ ಅವು ಇಂದು ಎಂಕ್ಲೆ ಗೊತ್ತೋಡು ಎಂಕುಲು ಪೂರ ಒಂಜೆ ಎಂಕುಲು ಇಂದೇಟು ಗಲಾಟೆ ಮಲ್ಪರೆ ಬಲ್ಲಿ ಇಂದು ಗಲಾಟೆ ಮಲ್ಪನ ವಿಷಯ ಆಯ್ತು ಏರ್ನ ಸುಪೀರಿಯಾರಿಟಿ ಅಧ್ಯಯನ ಮಲ್ಪನ ವಿಷಯ ಕಲ್ಪನ ವಿಷಯ ಎಂಕುಲೈಟು ತೊಡಗಿಸವನ ವಿಷಯ ಎಂಕುಲ ಸಂಸ್ಕೃತಿನ ಎಂಕುಲು ಅಳವಡಿಸವನ ವಿಷಯ ಎಂದು ಎಂಕುಲು ಆ ಸಂಸ್ಕೃತಿ ಆ ಸಾಂಸ್ಕೃತಿಕ ಕ್ರಿಯೆಗಳು ಪಾಲ್ಗೊಳ್ಳೋಡು ಎಂಕುಲು ಭಾಗವಹಿಸೋಡು ಅವು ಮಲ್ಪಂದೆ ಖಾಲಿ ಬಡ್ದಾಲ ಪ್ರಯೋಜನ ಖಂಡಿತ ಬಡ್ತಿನ ಆತ ವಿಚಾರದಲ್ಲಿ ಬತ್ತಲಿ ನಿಜವಾದ್ಲ ಒಂದು ಯೋಚನೆ ಮಲ್ಪುಡಾಯನಂಚಿತ್ತಿನ ಸಂಗತಿ ಇನ್ನಿತ್ತ ಎಗ್ಗಿರಿದಾಗ ನಂಚಿತ್ತಿನ ಪೊರ್ತು ಬಡ್ತಿನಾಥ ಸಂಗತಿಲಿ ತೆರೆಪದಕೊರ ನಂಚಿತ್ತಿನ ಆಧ್ಯಾತ್ಮಿಕ ಚಿಂತಕರ ನಂಚಿತ್ತನು ಅರವಿಂದ ಬೆಳ್ಚಾಟ್ರಿಗೆ ನಿಕಲ್ಲ ಮಾತೆರ ಪರವಾದ ನಮ್ಮಟ್ಟಿದ್ದು ಇಡೀ ಕೂಟದ ಪರವಾದ ಉಡಲಗಂತದ ಸ್ವಾಮಿ